ಕುಡ್ಲ ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಈ ಸಂಸ್ಥೆಲಿನ ಒಟ್ಟು ಸೇರಿಗಿಡ್ ನಡಪು ನಂಚಿತ್ತಿನ ಗೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ ಇರತ್ತೆನ್ಮ. ಈ ಪೊರ್ಲ ಲೇಸುಗ್ ಒಟ್ಟು ಸೇರ್ದಿನ ಬಿನ್ನೆರೆನ್ ಎದುಕೊನ್ನಂಚಿತ್ತಿನ ಪೊರ್ತು. ಈ ಪೊರ್ಲ ಲೇಸಡ್ ಗುರ್ಕಾರ್ಲಾದ್ ಪಾಲ್ ಪಡೆತಿರ್ SDM ಕಾಲೇಜ್ ಆಫ್ ಬಿಸಿನೆಸ್ ಮ್ಯಾನೇಜ್ಮೆಂಟ್ ಕುಡ್ಲದ ಪ್ರಾಂಶುಪಾಲೆರಾಯಿನ ಶ್ರೀಮತಿ ಅರುಣಾ ಪಿ ಕಾಮತ್ ಮೇಡಮ್, ನಿಮ್ಮನ್ನು ಈ ಪ್ರೀತಿಯ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇನೆ. ಧನ್ಯವಾದಗಳು. ಗೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ ಇರತ್ತ ಎನ್ಮದ ಈ ಪೊರ್ತುಡು ಗೇನದ ಪೊಲಬುನು ನಮಕ್ ಪಟ್ಟರೆ ಉಳ್ಳಿರ್ ಶ್ರೀಮದ್ ಭುವನೇಂದ್ರ ಹೈಸ್ಕೂಲ್ ಕಾರ್ಕಳದ ಕನ್ನಡ ಶಿಕ್ಷಕರಾದುಪ್ಪುನ ಶ್ರೀ ಗಣೇಶ್ ಜಾಲ್ಸೂರು ಗುರುಕುಲೆ ಇರೇನ್ ಈ ಪೊರ್ಲ ಲೇಸುಗ್ ಮೋಕೆಡು ಎದ್ಕೊನೊಂದುಲ್ಲೆ. ಈ ಲೇಸುಗ್ ಬೊಕ್ಕಲಾತ್ ಪೊರ್ಲು ದಿಂಜಾಯರೆ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟುಗು ಸೇರ್ದೇರ್ ರಕ್ಷಾ ಹೆಲ್ಪ್ ಲೈನ್ ಸರ್ವಿಸ್ ಪನ್ಪಿ ಕೂಪೇಡ್ ಸಮಾಜ ಸೇವಕರಾದುಪ್ಪುನ ಅಂಚೆನೆ SDM ಗ್ಲೋಬಲ್ ಅಲುಮ್ನಿ ದ ಸಂಯೋಜಕರಾದುಪ್ಪುನ ಶ್ರೀ ಅಬ್ದುಲ್ ರಜಾಕ್ ಉಜಿರೆ ಸರ್ ಇರೇನ್ ಈ ಐಸಿರಾದ ಲೇಸುಗ್ ಮೋಕೆಡ್ ಎದ್ಕೊನೊಂದುಲ್ಲ. ಧನ್ಯವಾದ ಸರ್. ಅಂಚೆನೆ ನುತ್ತ ಇರತ್ತ ಎನ್ಮನೆ ಎಗ್ಗೆದ ಈ ಪೊರ್ತುಡು ಮಾನಾದ್ಗೆದ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಪಾಲ್ ಪಡೆಯರಿತ್ತಿರ್ ಮುಂಡಾಜೆ ಗ್ರಾಮ ಪಂಚಾಯತ್ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿಯಾದುಪ್ಪುನ ಶ್ರೀಮತಿ ಗಾಯತ್ರಿ ಪಿ ಆರ್ ಕೆಲವೊಂಜಿ ಜಬದಾರಿದ ಬೇಲೆಡ್ ನಿರತರಾತಿರ್ ಅರೆಲ್ಲ ಅರ್ನ ಅನುಪಸ್ಥಿತಿಟ್ ಈ ಪೊರ್ಲ ಲೇಸುಗ್ ಮೋಕೆಡ್ ಎದುಕೊನೊಂದುಲ್ಲ. ಅಂಚೆನೆ ನಮ್ಮೊಟ್ಟುಗುಪ್ಪುನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲದ ಪ್ರಾಂಶುಪಾಲೆರಾದುಪ್ಪುನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮೇಡಮ್, ನಿಮ್ಮನ್ನು ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಿದ್ದೇನೆ. ಆಧುನಿಕ ಜಗತ್ತಡ್ ಯಾಂತ್ರಿಕ ಬದುಕುಗ್ ಮರ್ಲಾದು ಪೋತಿನ ಈ ಪೊರ್ತುಡು ತಂತ್ರಜ್ಞಾನ ವ್ಯವಸ್ಥೆದ ಮೂಲಕ ಗೇನನ್ ಪಟ್ಟುನ ಹೊಸ ಕನನ್ ಕಟ್ಟೊಂದು ದುಂಬರಿತ್ತೊಂದು ಪೋವೊಂದುಪ್ಪುನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ಸಂಯೋಜಕರಾದುಪ್ಪುನ ಡಾಕ್ಟರ್ ಮಾಧವ MK ಸರ್ ಇರೆಲ್ಲ ಈ ಪೊರ್ಲುದ ಲೇಸುಗ್ ಮೋಕೆಡ್ ಎದ್ಕೊನೊಂದುಲ್ಲ. ಅಂಚೆನೆ ಒಟ್ಟು ಸೇರ್ದಿನ ಮಾತಿರೆಲ್ಲ ಇದ್ಕೊನೊಂದು ಇನಿತ ಇಸಯ ತಮಿಳ್ ಸಂಗಮ್ ಕಾಲುಡು ನಮ್ಮ ತುಳುನಾಡು. ತುಳುನಾಡದ ಉಲ್ಲೇಖ ಸುರೂಕು ತಿಕ್ಕುನವು ಕ್ರಿಸ್ತಶಕ 2ನೇ ಶತಮಾನದ ಸಂಗಮ್ ಸಾಹಿತ್ಯೋಡು. ತಮಿಳು ಸಾಹಿತ್ಯೋಡು ನಮ್ಮ ಅಪ್ಪೆ ಮಣ್ಣದ ಉಲ್ಲೇಖ ಉಪ್ಪುನವು ನಮಕ್ ಪೆರ್ಮೆದ ವಿಚಾರ. ತುಳುನಾಟು ವರಲಾರು ಪನ್ಪಿನ ಆ ಮೂಲ ಕೃತಿನ ಕನ್ನಡಗ್ ಅನುವಾದ ಮಲ್ದಿನಾರ್ ಡಾಕ್ಟರ್ ಶ್ರೀಕೃಷ್ಣ ಭಟ್ ಅರ್ತಿಕಜೆ. ಈ ಕೃತಿಟು ಉಪ್ಪುನ ಗೇನದ ಪೊಲಬು ನಮಕ್ ಕೊರ್ರೆ ಉಲ್ಲೇರ್ ಶ್ರೀ ಗಣೇಶ್ ಜಾಲ್ಸೂರು. ಕನ್ನಡಡ್ MA ಪದವಿನ ಪಡೆತಿನ ಮೇರ್ 2009 ತುಳು ಪಠ್ಯ ಪುಸ್ತಕ ರಚನಾ ಸಮಿತಿದ ಸದಸ್ಯರಾದ್ಲ ಬೆನ್ನಿ ಬೆಂತೇರ್. B.Ed ಬೊಕ್ಕ MPhil ಪದವಿನ ಪಡೆತಿನ ಮೇರ್ ರಾಜ್ಯ ಸಂಪನ್ಮೂಲ ವ್ಯಕ್ತಿಯಾದ ಪುದರ್ ಪಡೆತೇರ್. ಕಾರ್ಕಳ ಕನ್ನಡ ಸಾಹಿತ್ಯ ಪರಿಷತ್ತದ ಸಂಘಟನಾ ಕಾರ್ಯದರ್ಶಿ ಅಂಚೆನೆ ಕಾರ್ಕಳ ತಾಲೂಕು ಜಾನಪದ ಪರಿಷತ್ ಘಟಕದ ಸದಸ್ಯರಾದ ಇಂಚ ಮಸ್ತ್ ಜಬದಾರಿನ ನಿಷ್ಠೆಡ್ ನಿಭಾಯಿಸೊಂದುಪ್ಪುನ ಶ್ರೀ ಗಣೇಶ್ ಜಾಲ್ಸೂರು ಮೇರ್ ಇತ್ತೆ ನಮಕ್ ತಮಿಳ್ ಸಂಗಮ್ ಕಾಲುಡು ನಮ್ಮ ತುಳುನಾಡು ಪನ್ಪಿ ವಿಷಯದ ಬಗ್ಗೆ ಗೇನನ್ ಪಟ್ಟರೆ ಉಲ್ಲೇರ್. ಮಾಂತರಿಗಲ ಸೊಲ್ಮೇಲು ಬಂದುಲೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಅಂಚನೆ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಸೇರಿಗೆಡ್ ಗೇನ ಪೊಲಬು ಪರಪು ಎಗ್ಗೆ 128ನೇ ಕಾರ್ಯಕ್ರಮದ ಅವಕಾಶ ಇಂಕ್ ಮಾಲ್ತು ಕೊರಿಯರ್. ತುಳುಪಿನ ಜೋಕುಲಾದ ನಮ್ಮ ಮಾಂತೆಲ್ಲ ಒಂಜಾ ದೇಲಿ ಬಯ್ಯದ ಪೊರ್ತುಗು ನಂಗೆ ಮಾಂತೆಲ್ಲ ಗೊತ್ತುಂಡು ಮುಂಜಿ ಕಡೆಡ್ ಆಟಿದ್ದ ಬರ್ಸದ ಜೋರುಂಡು ಅಂಡಲ ನೆಟ್ವರ್ಕ್ ದ ಇಶ್ಯೂಸ್ ಇಪ್ಪು. ಬಟ್ ಒಂಜಾತ್ ವಿಚಾರಡು ಸಮಸ್ಯೆಗಳು ಬತ್ತಂಡಲ್ಲ ನಮ್ಮ ಇನ್ನು ಪೂರ ಇಂಚಿನ ಸವಾಲನ್ನು ಸ್ವೀಕಾರ ಮಾಡ್ತಂದು ದುಂಬು ಪೋಯಿ ಕೊಂಡೊಂದು ಬರೀ ಗೌರವಡು ಈ ಲೇಸದ ಗುರಿಕಾರ್ಮೆನು ವಹಿಸಿನಂಚಿನ ಪ್ರಾಂಶುಪಾಲರಾಯಿನ ಶ್ರೀಮತಿ ಅರುಣಾ ಪಿ ಕಾಮತ್ ಮೇಡಮ್ ಇಲ್ಲ ಅಂಚನೆ ಮಲ್ಲ ಬಿನ್ನೆರಾದ್ ಬರ್ತದ ನಮ್ಮೊಟ್ಟಿಗೆ ನಂಚಿನ ಸಮಾಜ ಸೇವಕರಾಯಿನ
ಶ್ರೀ ಅಬ್ದುಲ್ ರಜಾಕ್ ಉಜಿರೆ ಸರ್ ನಿರಿಗಿಲ್ಲ ಅಂಜನೆ ಈ ಪೊರ್ಲುದ ಕಾರ್ಯಕ್ರಮಡು ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಮೇಡಮ್ ಏರ್ಲ ಉಳ್ಳೇರಿ ಮಾಂತ ಈ ರೀತನಾಗು ಯಾನ ತೆರೆ ತಗ್ಗಾದು ಎನ್ನ ಸೊಲ್ಮೆನು ಸಂದರ್ಭದಲ್ಲಿ ವಚನ ಆಧುನಿಕ ನಮ್ಮ 12ನೇ ಶತಮಾನದ ವಚನಕಾರ್ಯ ಬಸವಣ್ಣ ಪಡ್ಲೆಕ್ಕನೆ ಎನಗಿಂತ ಕಿರಿಯರ್ ಇಲ್ಲ ಅಂದ್ ನನ್ನ ವಚನೋಡು ಉಲ್ಲೇಖ ಮಲ್ತೊಂದು ಅನ್ನ ಒಂಜಿ ಸಜ್ಜನಿಕೆ ನಿಷ್ಠೆದ ಮೂಲಕ ಇನಿ ವಿಶ್ವಮಾನ್ಯಡು ಒಂಜಿ ಗೌರವದ ಒಂಜಿ ಮಹಾಮಾನವತಾವಾದಿ ನಮ್ಮ ಅದು ಗುರುತಿಸೊಂದುಲ್ಲ ಅಂಚೆನೆ ಅರ್ಪಣ್ಣ ಸಾಲು ಎನ್ನ ಇಡೀ ಹೆಚ್ಚಿನ ಒಂಜಿ ಎಲ್ಲಿಯ ಕಾರ್ಯಗ ಖುಷಿ ಕೊರೊಂದುಂಡು ಇಂಚಾದ್ ನಿಕ್ಲೆ ಪೂರೈಲೆಗಳನ್ನ ತೆರೆತಗ್ಗದ್ದು ಎನಗಿಂತ ಕಿರಿಯರಿಲ್ಲ ಪಂಪುಣ ವಾಕ್ಯನೇ ಏನು ಸ್ವೀಕಾರ ಮಾಡ್ತಂದು ನಿಕ್ಲೆನ ಆಶೀರ್ವಾದ ಬಾರಿ ಮುಖ್ಯವಾದ ಯಾನ ನೆನಪು ಮಲ್ಪೊಡೆ ಡಾಕ್ಟರ್ ಮಾಧವ್ ಸರ್ ಅರನ ಮೋಕೆ ಅನ್ನ ಪ್ರೀತಿಡ್ ಅರ್ ಏಪಲ ಪೊಂದಿಪ್ಪರು ನೆನೆಚರೆ ಒಂಜಿ ಕಾರ್ಯಕ್ರಮ ಬರೋದುಲ್ಲರ್ ಸೇರೋ ನೋಡು ಪಂಡದ್ ಆಯ್ತು ಸರ್ ಪಂಡಿದ್ದೆ ಅಂದ ಲಾಸ್ಟ್ ಟೈಮ್ ಪ್ರಸಾದರೇ ಪಂಡೇರ್ ಇಂಚೆ ಇಂಚ ಕಾರ್ಯಕ್ರಮ ಬರೋಡು ಒಂದು ಪಂಡೇರ್ ಖಂಡಿತವಾದ ಬರ್ಪ ಪಂಪಣ ಮೋಕಿದೆ ಇನ್ನಿ ನಿಕ್ಲ ಒಟ್ಟಿಗೆ ಸೇರೊಂದುಲ್ಲೆ ಅಂಚದ್ ಪೆದ್ಯಪ್ಪೆ ತುಳುವಪ್ಪೆ ಅಂಚನೆ ನಮ್ಮ ಸಂಕನಪ್ಪೆ ಕನ್ನಡಪ್ಪೆನ ಈ ನೆಲಟು ನಮ್ಮ ತುಳುನಾಡದ ಅಭಿಮಾನಿಲಾದು ತುಳುನಾಡದ ಮಣ್ಣದ ಜೋಕಲಾದ್ ಒಂಜಾತ ವಿಚಾರವನ್ನು ನಮ್ಮ ತೆರೆ ಒಂದು ಅಶ್ವತ್ಥವಾಯಿನಂಚಿನ ನೆನೆಗಟ್ಟದ ಒಂದಿನ ಸಂಗ್ರಹ ಮಲ್ಪನ ಮಾತಾಡ್ತ ಒಂಜಿ ಐತಿಹ್ಯ ಮಾತ್ರ ಅವಂತೆ ನನ್ನ ದುಂಬುಗು ಅವು ನಮ್ಮನ್ನ ಇತ್ತೆತ 21ನೇ ಶತಮಾನಡು ಒಂಜಿ ದಾಖಲೆ ಆದ ನಮ್ಮನ ಮಾಂತ ವ್ಯವಸ್ಥೆ ಅವು ನಮ್ಮ ಆಡಳಿತ ವ್ಯವಸ್ಥೆ ಇಡಿಪು ಇಜಿ ನಮ್ಮನ ಭೌಗೋಳಿಕವಾಯಿನ ವ್ಯವಸ್ಥೆ ಇಡಿಪು ಇಜಿ ಮಾಂತ ಸಮಸ್ತ ಬಂಧುಲೇನ ಪರವಾದಿಪ್ಪು ತುಳು ನಾಡು ಪಂಪುನಂಚಿನ ವಿಚಾರಗಳು ನಮ್ಮ ಕನ್ನಡ ನಾಡಿನ ಮಕ್ಕಳೇ ಆಂಡಲ ತುಳುವಪ್ಪೆನ ಜೋಕುಲು ಪಂಪುಣೇನು ನಮ್ಮ ಏಪಲ್ಲ ಮರಪೆರ ಸಾತ್ಯಜಿ ಅವು ಎಂಕ್ಲೆನ ಬದುಕು ಬಂಗಾರ ಐಸೀರಿ ಎಂದು ಪನೇರ ಸಂತೋಷ ಪಡುವುದಿಲ್ಲ ತುಳುನಾಡದ ಬಗ್ಗೆ ಪಾತೆರ ಒಂದು ಪೋನ್ಲಾಂಡ ಅವು ಮಸ್ತ್ ಉಂಡು ಅಂಡ ಯಾನು ದಾಯಿ ಪಾತೆರ ಪಂಡ ಒಂಜಿ ಕೃತಿತ ಹಿನ್ನೆಲೆಡು ಮಾತ್ರ ಯಾನು ಪಾತೆರೊಂದುಲ್ಲೆ ತುಳುನಾಡು ಹಿರಿಯರಾಯಿನಂಚಿನ ಡಾಕ್ಟರ್ ಅಮೃತ ಸೋಮೇಶ್ವರಂಚಿನ ವಿದ್ವಾಂಸರು ನಮ್ಮನ್ನ ಇಡೀ ನಾಡಿಗೆ ಒಂಜಿ ಮುಕುಟಪ್ರಾಯವಾದುಲ್ಲೆ ಅಂಚನೆ ಗುರುಕುಲಾಯಿನಂಚಿನ ಪ್ರೊಫೆಸರ್ BA ವೇಕ್ರೈಲ್ ಇಪ್ಪರು ಯಾನ್ 2001 ವಿಶ್ವವಿದ್ಯಾನಿಲಯಡು ಕನ್ನಡ ವಿದ್ಯಾರ್ಥಿ ಆದಿಪ್ಪನ ಸಂದರ್ಭಡು ಒಂಜಿ ಸಬ್ಜೆಕ್ಟ್ ಅದು ತುಳು ಜಾನಪದ ವಿಷಯವನ್ನು ಗೆತ್ತೊಂದೆ ಆ ಟೈಮಿಗೂ ಡಾಕ್ಟರ್ ಚಿನ್ನಪ್ಪಗೌಡ್ರೇನು ಗೋಂದೋಳದ ಪಾಠ ದಿಪ್ಪು ನಮ್ಮ ಡಾಕ್ಟರ್ ಅಭಯ್ ಕುಮಾರ್ ಮಾಲ್ತಿನಂಚಿನ ಪಾಠ ಡಾಕ್ಟರ್ ಶಿವರಾಮ್ ಶೆಟ್ರ್ ಮಾಲ್ತಿನಂಚಿನ ಈ ಭಾಷೆದ ಬಗ್ಗೆ ತುಳು ವ್ಯಾಕರಣದ ಬಗ್ಗೆ ಮಾಂತ ವಿಚಾರಲು ಒಂದ್ ಜಾತಿ ಎಂಕ ಆಸಕ್ತಿ ಮೂಡುಂಡು ಅಂಡ ಮಸ್ತ್ ಏನಾಯ್ತು ಬೆನ್ನಿ ಮಲ್ತೊಂದು ಉಲ್ಲೆಂಡತ್ ಅಂಡ ಇಂಕೊಂಜಿ ಅವಕಾಶ ತಿಕ್ಕಂಡ ಒಂಜಿ ಬೂಕ್ ತಿಕ್ಕಂಡ ಐನು ಓದುನ ದಯಪಂಡ ಕನ್ನಡ ನಮ್ಮ ಮಸ್ತ್ ಓದೊಂದುಲ್ಲ ಕನ್ನಡದ ಬಗ್ಗೆ ನಮ್ಮ ತೆರೆಯೊಂದುಲ್ಲ ಅಂಡ ತುಳುವಪ್ಪೆಂದು ನಾಡಿಟ್ಟು ತುಳು ಭಾಷೆಗರು ನಮ್ಮ ತುಳು ಅಭಿಮಾನಿಗಳು ತುಳು ಜನಕ್ಕಲು ಪಂಡಲ ನಂಗೆ ಒಂಜಿ ಆಯ್ತ ಹಿನ್ನೆಲೆ ಆಯ್ತ ಒಂಜಿ ಚರಿತ್ರೆದ ಒಂಜಾತ ವಿಚಾರ ನಂಗೆ ತೆರೆಯೋಡು ಮುಂಪಿನ ಒಂಜಿ ಪ್ರೀತಿಡ್ ಎಲ್ಲ ಒಂಜಾತ ಓದೊಂದುಲ್ಲೆ ಕೈತಲೆ ಪಂಡ ಲಾಸ್ಟ್ ಕಳೆದ ಕರ್ನ 3 ತಿಂಗಳದ ಪಿರಾವ್ ನಿಕ್ಲೆ ಮಾತ್ರ ಗೊತ್ತಿಪ್ಪು ಕುಡ್ಲಟ್ ಲಿಟ್ ಫೆಸ್ಟ್ ಆದಿತ್ತ ಆ ಸಂದರ್ಭಡು ನಾ ಕಾರ್ಯಕ್ರಮ ಓದಿದ್ದೆ ಕಾರ್ಯಕ್ರಮದ ಪಿದಾಗಿ ಬಂದಾಗ ಅವಳು ಬುಕ್ ಸ್ಟಾಲ್ ಒಂಜಾತ ಬುಕ್ ಇತ್ತಂಡು ಐದು ಒಂಜಿ ಜವಣ್ಯರ ಮನ ಜೋಕುಲು ಒಂಜಿ ತುಳು ಲಿಪಿತ ಬಗ್ಗೆ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಕೌಂಟರ್ ಸ್ವಲ್ಪ ಓಪನ್ ಮಾಡ್ತದ್ದು ಐತ ಬಗ್ಗೆ ತುಳುತ ಬಗ್ಗೆ ಅಭಿಮಾನ ಪುಟ್ಟ ಹೊಂದಿತ್ತೆ ಯಾನೆ ಅವಲೇ ಕೇಂಡೆ ಯಾನ ಒಂಜಿ ಎನ್ನ ಪುದರ್ನು ಬರೆத்து ಕೇಂಡೆ ಇದು ಸರಿಯಾ ಅಂತ ಕೇಂಡೆ ಅಕ್ಕಲು ಪಂಡೇರು ಸರಿ ಸರ್ ಅಂಡ ಒಂಚೂರು ತಪ್ಪಾತ ಪಂಡೇರು ಅಕ್ಲೆ ಒಂಜಿ ಲಿಸ್ಟ್ ಕೊರಿಯದು ಎಂಕ ಅನಿಡ್ದು ಪ್ರತಿದಿನ ಏನೋ ಒಂಜಿ 1/4 ಗಂಟೆ ಈ ವರ್ಣಾಕ್ಷರನ್ನು ಅಭ್ಯಾಸ ಮಾಡ್ಪಂಚಿನ ಒಂಜಿ ಪ್ರೀತಿ ನೆಕ್ಸ್ಟ್ ಅವು ಓಡೆ ಮುಟ್ಟ ಖುಷಿ ಕೊರುಂಡು ಪಂಡ ಎನ್ನ ಟೇಬಲ್ ಅವು ಒಂಜಿ ಲಾಂಗ್ ಬುಕ್ ಏನು ಬರೆಯೊಂದಿಪ್ಪುನಾಗನಿ ಅಕ್ಷರಾಭ್ಯಾಸನು ಮಲ್ತೊಂದಿದ್ದೆ ಅದು ಹೊರತಾಗಿ ಎನ್ನ ಮಾಮೂಲು ತರಗತಿದ ಜೋಕ್ಲು ಬತ್ತ ಸರ್ ಇದೇನು ಬರಿತಿದ್ದೀರಿ ನೀವು ಒಂದು ಇದನ್ನು ಎಷ್ಟು ಬಾರಿ ಬರುತ್ತೀರಿ ಇಂದ ಅಪ್ಪಗೆ ಏನು ಜೋಕ್ಲೇಟ ಪಣ್ಣ ಒಂಜಿ ಪಾತೆರ ಮಕ್ಕಳೇ ಬರೆಯುವುದು ಎಷ್ಟು ಬಾರಿ ಅಂತ ಹೇಳಿ ಅಲ್ಲ ಅರ್ಥ ಮಾಡಿಕೊಂಡದ್ದು ಎಷ್ಟು ಬಾರಿ ಸರಿಯಾಗಿದೆ ಅಂತ ನಮಗೆ ಗೊತ್ತಿರ್ಬೇಕು ಹಾಗಾಗಿ ಕನ್ನಡ ಕಲಿತಿದ್ದೆ ನಾನು ತುಳು ಕೂಡ ಕಲಿತಿದ್ದೇನೆ ಪಣ್ಣಗ ಜೋಕ್ಲಿಗೆ ದಾದ ಒಂಜಿ ಖುಷಿ ಅನ್ಬಂಡ ಸರ್ ಕನ್ನಡದ ಜೊತೆಗೆ ನೀವು ತುಳುನು ಕೂಡ ಕಲಿತಿದ್ದೀರಾ ಅಂದ್ ಎನ್ನ ಉದ್ದೇಶ ತುಳುಡು ಕಲ್ತದ್ದು ಯಾನು ಮಲ್ಲ ವ್ಯಕ್ತಿ ಆಪೆ ಪಂಪುಣ ಮಲ್ಲ ಕನ ಎನ್ನಾತ್ ಆಂಡ ಐತ ಒಂದ್ ಜಾತ ವಿಚಾರ ರೋಡು ಪಂಪುಣ ಉದ್ದೇಶಡು ಯಾನು ಬರುವಂದು ಐತ ಪಿರೋವಂತೆ ಆಸಕ್ತಿಯನ್ನು ತೋಜಾ ಒಂದಲ್ಲೇ ಅಂಜನೆ ಇನಿ ಯಾನ್ ಪಾತೆ ವಿಷಯ ಪಂಡ ತಮಿಳು ಸಂಗಮ್ ಸಾಹಿತ್ಯ ಕಾಲೋಡು ತುಳುನಾಡದ ಚರಿತ್ರೆಯಲ್ಲಿ ಆ ರೀತಿ ಉಲ್ಲೇಖ ಆದಿತ್ತುಂಡು ಆ ಸಂದರ್ಭಗೂ ಇನಿತ ನಮ್ಮ ಸಂದರ್ಭಗೂ ನಮ್ಮ ಲೆಕ್ಕಾಚಾರ ಪಾಡೊಂದು ಪೋಂಡ ಬಹು ಪಿರಾಕದ ಒಂಜಿ ಇತಿಹಾಸ ನಮ್ಮನ್ನ ತುಳುನಾಡಿಗೆ ಉಂಡು ಪಂಪಣೆ ನಮ್ಮ ಬಾರಿ ಖುಷಿಟು ಸ್ವೀಕಾರ ಮಾಡ್ಕೊಡು
ಕವಿರಾಜ ಮಾರ್ಗ ಕಾಲ ಕೃತಿದ ಬಗ್ಗೆ ತಿರೋಣಂಡ ನಿಕ್ಲಿ ಗೊತ್ತುಂಡು 450 ವರ್ಷದ ಕಾಲದ ಕನ್ನಡೊಡು ಇಪ್ಪುನಂಚಿನ ಒಂಜಿ ಕೃತಿ ಅಂಡ ಇಂದು 2ನೇ ಶತಮಾನೋಡು ಇಪ್ಪುನಂಚಿನ ಒಂಜಿ ವಿಚಾರ ಇತಿಹಾಸಲು ಪಂಡದ್ ಬಾರಿ ಖುಷಿ ಅಂಡ್ ಆ ಕೃತಿದ ಬಗ್ಗೆ ಇತ್ತೆ ಪಂಡೇರಾರು ಶ್ರೀಕೃಷ್ಣ ಭಟ್ ಅತ್ತಿಕಜೆ ಮೇರೆ ಕನ್ನಡಟು ಬರೆಯಿರುಂದು ಅವೇ ಕೃತಿಯನ್ನು ಆರಂಭಡು ಬರೆಯಿನಾರು ತಮಿಳು ಸಾಹಿತ್ಯದ ವಿದ್ವಾಂಸರು ಅರ್ನ ಪುದರ್ ಮಹಿಳೈ ಶೇಣಿ ವೆಂಕಟಸ್ವಾಮಿ ಪಂಡದ್ ಐತ ಮೂಲ ಲೇಖಕರಾದುಲ್ಲೇರು ಡಾಕ್ಟರ್ ಶ್ರೀಕೃಷ್ಣ ಭಟ್ ಅರ್ತಿಕಜೆ ಅನುವಾದ ಮಲ್ತೇರು ಅಂಡ ತಮಿಳದ ಮೂಲನು ತುಳುನಾಟು ವರಲಾರು ಅಂದ್ರೆ ತುಳುನಾಡದ ಇತಿಹಾಸ ಪಂಪುಣ ನೆಲೆಟ್ ಆ ತಮಿಳು ಭಾಷೆಟ ಏನು ಉಲ್ಲೇಖ ಮಾಡ್ತೀನಿ ಆ ಲೇಖಕರಾಯನ ಮಹಿಳೆ ಶೇಣಿ ವೆಂಕಟಸ್ವಾಮಿ ಬರೆಯನ ಕೃತಿಯನ್ನು ಡಾಕ್ಟರ್ ಶ್ರೀಕೃಷ್ಣ ಭಟ್ ಅರ್ತಿಕಜೆಯರ ಅನುವಾದ ಮಲ್ಪೇರು ಆರೇ ಒಂಜಿ ಪ್ರೇರಣೆ ದಾದ ಪಂಡ ನಮ್ಮನ ಹಿರಿಯ ವಿದ್ವಾಂಸರ ಡಾಕ್ಟರ್ ಅಮೃತ ಸೋಮೇಶ್ವರರು ಆ ಕೃತಿಯನ್ನು ಕಲಿತದ್ದು ಮೇರೆ ಗೊರ್ಪೇರಿಗೆ ದಯಪಂಡ ಈರೆ ಇತ್ತೇನೆ ತಮಿಳುನಾಡದ ಒಂಜಿ ವಿಶ್ವವಿದ್ಯಾನಿಲಯಡು ಕನ್ನಡ ವಿಭಾಗದ ಮುಖ್ಯಸ್ಥರಾದುಲ್ಲಾರು ಈರೆಗೆ 2 ಭಾಷೆದ ಬಗ್ಗೆ ಪೊಲಬು ಮಸ್ತ್ ಉಂಡು ಅಂಚಾದ ಈ ಒಂಜಿ ಕೃತಿನು ನಮ್ಮ ಈ ಕನ್ನಡಗ ಅನುವಾದ ಮಲ್ತಿಂದ ಕನ್ನಡ ನಾಡದ ಜನಕುಲನ್ನು ಜೊತೆಟ್ ತುಳುತ ಜನಕುಲಿಗೆಲ್ಲ ಏನು ತೆರೆಯೊಂದು ಪಂಡ ನೆಕ್ಸ್ಟ್ ಅವು ತುಳು ಭಾಷೆಟ್ಲ ಕೃತಿ ಬಿಡುಗಡೆ ಹೋಗಿ ಪ್ರಕಟ ಆಪುನ ಒಂಜಿನ ಉದ್ದೇಶ ಎಲ್ಲ ಆರೆಗ ದಿಪ್ಪು ಇಂದತ ದುಂಬುತ ಪ್ರಕಟಣೆ 2015 ಪ್ರಥಮ ಮುದ್ರಣನ ತೋಜುಂಡ್ರು ಅಂಚಾದ ಐರ್ದ ಬೊಕ್ಕದ ವಿಚಾರನು ಆರ್ ಪಣೊಂದು ಬಂದಾಗ ಹೆಂಗ್ ಆಶ್ಚರ್ಯ ಪುನ ಸಂಗಮ್ ಸಾಹಿತ್ಯ ನಮ್ಮ ಉಲ್ಲೇಖ ಮಲ್ತೊಂದುಲ್ಲ ಎಲ್ಲ ಒಂಜಾತಕ್ಕೆ ಏನೊಂದುಲ್ಲೆ ಅವೇ ಇಂಕ್ಲು ಸಂಗಮ್ ಸಾಹಿತ್ಯ ಏನಾಗಿರ್ಬೋದು ದಾದಾದಿಪ್ಪು ಪಂಡ ನಿಕ್ಲೆ ಮಾಂತ ಮೂಲು ಉಲ್ಲಾರು ನಿಕ್ಲೆ ಮಾಂತ ಐತ ಆಳ ವಿಸ್ತಾರ ಪೂರ ತೆರಿನಕ್ಲೆ ಆದಿಪ್ಪು ಅಂಡ ಒಂಜಿ ಕೃತಿತ ಚೌಕಟ್ಟಡು ಮಾತ್ರ ವಿಚಾರನು ಪನಿಯರ ಪ್ರಯತ್ನ ಮಲ್ತೊಂದುಲ್ಲೆ ಕವಿರಾಜ ಮಾರ್ಗದ ಕೃತಿಟು ಉಲ್ಲೇಖ ಆದುಂಡು ಕಾವೇರಿಯಿಂದಮ ಗೋದಾವರಿ ವರಮಿಪ್ಪ ನಾಡದ ಕನ್ನಡದೊಳು ಭಾವಿಸಿದ ಜನಪದ ವಸುದ ಒಳೆಯ ವಿನಿನ ವಿಷದ ವಿಷಯ ವಿಶೇಷ ಪಂಡದು ಇಂದತೆ ಏನು ಇಡೀ ಕನ್ನಡ ನಾಡಿನ ಜನರ ಬಗ್ಗೆ ಕವಿರಾಜ ಮಾರ್ಗದ ಕೃತಿಕಾರ್ಯ ಪಣೊಂದುಳ್ಳೆ ಪಂಡ ತುಳುನಾಡದ ಜನಕುಲನ್ನು ಬೇತೆ ಮಾಡ್ತಿದ್ದದ್ದು ಕನ್ನಡ ನಾಡದ ಜನಕ ಮಾನಿಡು ತುಳುನಾಡದ ಜನಮಾನಿಲು ಉಲ್ಲೇರು ಪಂಪಣವು ಸ್ಪಷ್ಟ ಆಂಡು ಆಯ್ತು ತುಂಬು ನಂಗೆ ಇದು ಒಂದು ವಿಚಾರಲು ತೆರೆಯೊಂದುಂಡು ಕುರಿತೋದದೆಯು ಕಾವ್ಯ ಪ್ರಯೋಗ ಪರಿಣತ ಮತಿಗಳು ಕುರಿತೋದದೆಯು ಕಾವ್ಯ ಪರಿಣತ ಮತಿಗಳಂದು ಪನ್ನಗಲ ಬರೀ ಕನ್ನಡ ನಾಡಿನ ಜನರಂದತ್ತು ಆ ಕನ್ನಡ ನಾಡಿಡು ಸೇರಿನ ತುಳು ಎಂಕ್ಲೆಲ್ಲ ಇಟ್ಟು ಸೇರೊಂದುಲ್ಲ ಎಂಕ್ಲೆಲ್ಲ ಜನಮಾನಿಲ ಇಟ್ಟು ಉಲ್ಲೇರು ಪಂಪಣವು ಸ್ಪಷ್ಟ ಆತಂಡು ಅಂಚಾದ ಈ ತುಳುನಾಡದ ಜನಕುಲು ಏತ್ ನಿಸ್ಸಿಮೇರ ಆದುಲ್ಲೇರು ಪಂಪಣ ವಿಚಾರನು ಕವಿರಾಜ ಮಾರ್ಗಕಾರೆ 450 ವರ್ಷದ 4ನೇ ಶತಮಾನದ ಆ ಕೃತಿರು ಬಂದಾಗ ನನಾತು ಅಂತ ಪಿರೋಪ್ ಬಂದಾಗ 2ನೇ ಶತಮಾನದ ಕೃತಿಡ್ಲ ಸಂಗಮ್ ಸಾಹಿತ್ಯದ ಕಾಲಡುಲ ತುಳುದ ವಿಚಾರದ ಬಗ್ಗೆ ಒಂಜಾತು ವಿಚಾರನ ಅಲ್ಪ ಉಲ್ಲೇಖ ಮಾಡ್ತದೆ ಸಂಗಮ್ ಸಾಹಿತ್ಯ ಪಂಡ ಅನ್ಕಮಂತ ಗೊತ್ತಿಪ್ಪು ಜಂಡ ಒಂಜಿ 2 ವಿಚಾರಡು ವಿಷಯಡು ಪಂಡ ಸಂಗಮ ಸಾಹಿತ್ಯ ಪಂಡ ಇತ್ತೆ ನಮ್ಮ ಎಂಚ ಕನ್ನಡ ಸಾಹಿತ್ಯ ಪರಿಷತ್ತು ಕನ್ನಡ ಸಾಹಿತ್ಯ ಅಂದ್ ಒಂಜಿ ಸುದೀರ್ಘವಾಯಿನ ಇತಿಹಾಸ ಮುಂದುವರಿಯೊಂದು ಪೋಪುಂಡೆ ಅಂಚನೆ ಸಂಗಮ್ ಸಾಹಿತ್ಯ ಪಂಪಣ ಒಂಜಿ 4000 ವರ್ಷದ ಇತಿಹಾಸನು ಆರಂಭದ ಕಾಲೋಡು ಅವು ಪಡೆದಿತ್ತು ಸಂಗಮ್ ಸಾಹಿತ್ಯೋಡು ಮೊದಲ ಸಂಗಮ್ ಕಾಲ 2ನೇ ಸಂಗಮ್ ಕಾಲ 3ನೇ ಸಂಗಮ್ ಕಾಲ ಅಂದಿದ್ದು ಆ ಕಾಲದಲ್ಲೂ ಕವಿತೆಲು ಕಾವ್ಯಲು ಕವಿಕಲನ್ನ ಒಂದು ಪಟ್ಟಿ ಬರೊಂದಿಪ್ಪುಡು ಸಂಗಮ್ ಸಾಹಿತ್ಯದ ಆ ಸಂದರ್ಭದೊಂದಾಗ ಇತ್ತೆ ಇನ್ನಿಂಕ್ಲ 21ನೇ ಶತಮಾನ ನಡುವುದ ಅಂಡ್ 2ನೇ ಶತಮಾನದ ಕಥೆಯನ್ನು ಲೆಕ್ಕಾಚಾರ ಮಲ್ಪನಾಗ ಆ ಸಂಗಮ್ ಸಾಹಿತ್ಯದ ಕವಿಕಲಿಗಿಲ್ಲ ತುಳುನಾಡು ಪಂಪಣ ಒಂಜಿ ನಾಡು ಅಲ್ತ ಒಂಜಿ ಜನಕುಲನ ಪ್ರತ್ಯೇಕತೆ ಅಲ್ತ ಜನಕುಲನ ಭಾಷೆ ಅಲ್ತ ಜನಕುಲನ ಸಂಸ್ಕೃತಿ ಅಲ್ತ ಜನಕುಲನ ಒಂಜಿ ಸಂಪ್ರದಾಯನ ಪೂರ ತೂನಾಗ ಮುಗುಲು ಒಂಜಿ ವಿಶೇಷವಾಯಿನಂದ್ ದಯಮಂಡ ಕವಿರಾಜ ಮಾರ್ಗದ ಸಾಲುಡು ಉಲ್ಲೇಖ ಆಯ್ಲೆಕ್ಕನ ವಸುದ ವಲಯ ವಿಲೀನ ವಿಷದ ವಿಷಯ ವಿಶೇಷ ಅಂದ್ ಈ ಮಾಂತ ವಿಚಾರಡು ವಿಶೇಷವಾದ ವಿಷಯವನ್ನು ನಮ್ಮ ತುಳು ಜನಕುಲು ಆ ಕಾಲಡುಲ ತೋಂದಿತ್ತೇರು ಇತ್ತೇರು ಐತೆ ಬೆನ್ನೊಂದಿತ್ತೇರು ಒಂಜಾತ್ ಕೊಡುಗೆನ ನಾಡಿಗೆ ಕೊರಿಯರಂದು ಪಡ್ಪೇರು ಪಂಚಾದ ಈ ಕಾಲಡು ಘಟ್ಟಗೂ ಈ ಸಂಗಮ್ ಕಾಲಘಟ್ಟಕ್ಕೆ ಬಂದಾಗ ಸಂಗಮ್ ಕಾಲಘಟ್ಟದ 2ನೇ ಶತಮಾನದ ಕಾಲ ಅಂದು ನಮ್ಮ ಪಂಡ 2ನೇ ಶತಮಾನೋಡು ಸಂಗಮ ಸಾಹಿತ್ಯ ನಮ್ಮನ್ನಾಗ ಅಲ್ಪ ಮುಖ್ಯವಾದ ನಂಗೆ ತಮಿಳು ಇಡೀ ದಕ್ಷಿಣ ಭಾರತದ ಪ್ರಾಚೀನ ಸಾಹಿತ್ಯವು ಪಂಡವು ತಮಿಳು ಸಾಹಿತ್ಯ ಪಂಡದು ನಮ್ಮ ಮಾಂತೆಲ್ಲ ತೆರಿನಕ್ಲು ಅವೇ ಸಂಗಮ ತಮಿಳು ಸಾಹಿತ್ಯದ ಆರಂಭದ ಕಾಲಘಟ್ಟ ಯಾವುದು ಪನ್ನಾಗ ಅವು ಸಂಗಮ ಸಾಹಿತ್ಯ ಅಂದ ಪಂಪನೆಯನ್ನು ಉಲ್ಲೇಖ ಮಾಡ್ತದೆ ಆ ಸಂಗಮ ಸಾಹಿತ್ಯನು ವಿಶೇಷವಾದ ಜನಕುಲ ಒಂಜಿ ಇತಿಹಾಸದ ಹಿನ್ನೆಲೆಡು ಇಂಡ ಆ ಇತಿಹಾಸನ ಒಂಜಿ ಮೂಲಾಧಾರವಾದ ಒಂದು ಸಂಗಮ ಸಾಹಿತ್ಯಡು ಉಲ್ಲೇಖ ಆಯ್ನ ಅದು ಅವೇ ಕಾಲಡು ನಂಗೆ ಗೊತ್ತುಂಡು
ತೊಳ್ಕಾಪಿಯ ಪನ್ಪುಣ ಒಂಜಿ ಕಾವ್ಯ ಕೃತಿ ಆದೀಪು ಅಂಚನೆ ಇಲಪದಿಗಾರಂ ಪನ್ಪುಣ ಅಂಚಿನ ಕಾವ್ಯ ಆದೀಪು ಅವು ಬಹಳ ಪ್ರಾಕದ ಪ್ರಾಚೀನವಾಯಿನ ಗ್ರಂಥ ಪಂಡದ ನಮ್ಮ ಪೂರ ಓದ್ತನು. ಅವೇ ನಮ್ಮನ ಕನ್ನಡ ಸಾಹಿತ್ಯವನ್ನ ಕವಿರಾಜ ಮಾರ್ಗೈಪು ಇಂಚಿನ ಕೃತಿಲಿಪು ಅವುಲು ತೊಳ್ಕಾಪಿಯ ಪನ್ಪುಣ ಒಂಜಿ ಕಾವ್ಯದ ಉಲ್ಲೇಖಲ ಅಂಚನೆ ಶಿಲಪದಿಗಾರಂ ಕಾವ್ಯದ ಉಲ್ಲೇಖಲ ಆ ಸಂಗಮ್ ಸಾಹಿತ್ಯದ ಕಾಲಘಟ್ಟೋಡು ಅವುಲವುಲು ನೆನಪ ಒಂದಿಪ್ಪುಂಡು. ತಮಿಳು ಭಾಷೆದ ಪಿತಾಮಹ ಏರು ಪಂಡ ಅಗಸ್ತಿಯನ್ ಪಂಪನ ಒಂಜಿ ವ್ಯಕ್ತಿಯಿಂದ ನಮ್ಮ ಅಲ್ಪ ಗುರುತು ಮಲ್ಪರೆ ಸಾಧ್ಯ ಉಂಟು. ತಮಿಳು ಭಾಷೆಯ ಪಿತಾಮಹ ಅದು ಅಗಸ್ತಿಯನ್ ವೈಯಾಕರಣಲಾದಿತ್ತೆಗೆ ತಮಿಳು ಭಾಷೆದ ಪ್ರಾರಂಭದ ಕಾಲೋಡು ಸಂಗಮ ಸಾಹಿತ್ಯದ ಹಿನ್ನೆಲೆಡು ಆ ಅಗಸ್ತಿಯನ್ ಬಗ್ಗೆ ಎಲ್ಲ ಉಲ್ಲೇಖ ಅವನುಂಡು. ತಮಿಳು ದಕ್ಷಿಣ ಭಾರತದ ತಮಿಳು ಇಡೀ ಇದು ಒಂಜಿ ಒಕ್ಕೂಟ ಸಂಗಮ ಸಾಹಿತ್ಯ ಅಂದ್ ಅವು ದಾರ್ಶನಿಕರ ಒಕ್ಕೂಟ ಪಂಡದ್ಲ ಒಂಜಿ ಪೊಲಬುನು ಹೊರೊಂದಿತ್ತಂಡು. ಅಂಚಾದ್ ಇತಿಹಾಸಕಾರ್ಯರು ಪನ್ನೊಂದಿಪ್ಪೇರು ಅವಳು ಮಧುರೈ ಪನ್ಪುಣ ಒಂಜಿ ಸ್ಥಳೋಡು ಈ ಸಂಗಮ ಸಾಹಿತ್ಯದ ಕಾಲಘಟ್ಟಡು ಒಂಜಾತ್ ಕವಿಕಲು ಇತಿಹಾಸಕಾರ್ಯರು ಪೂರ ಸೇರಿದ್ ಒಂಜಿ ಮಧುರೈ ಪನ್ಪುಣ ಒಂಜಿ ಪ್ರದೇಶನ ಕೇಂದ್ರವಾದದಿದ್ದು ಸಂಗಮ ಸಾಹಿತ್ಯದ ಕಾಲೊಡು ಅವೇತೋ ಸಾಹಿತ್ಯದ ವಿಚಾರಲು ನಾಡು ನುಡಿ ಜನ ಭಾಷೆ ನಮ್ಮ ದಾದ ಪನ್ನೊಂದುಲ ಅವು ಪೂರ ಆ ಕಾಲಘಟ್ಟಡು ಲೆಕ್ಕಾಚಾರ ಆ ಒಂದು ಇಪ್ಪನ ಸಮಯಡೆ ತಮಿಳುದ ಕಾಲಘಟ್ಟಡು ತುಳುನಾಡದ ವಿಚಾರ ಎಲ್ಲ ಬರ್ಕೊಂಡು ಎಂಕ್ಲಿ ಗೊತ್ತುಂಡು. ದಕ್ಷಿಣ ಕನ್ನಡ ಇತ್ತೆ ಎಂಕ್ಲದಾದ ಪನ್ನೊಂದುಲ್ಲ. ಈ ದಕ್ಷಿಣ ಕನ್ನಡ ಏಪ ಬ್ರಿಟಿಷರು ಭಾರತಕ್ಕೆ ಬತ್ತೇರೋ ಅಕ್ಲಿನ ವ್ಯಾಪಾರೋದ್ದೇಶದ ಬತ್ತದ ಮೂಲ ಈಸ್ಟ್ ಇಂಡಿಯಾ ಕಂಪನಿ ದಂಚಿನ ವ್ಯವಹಾರಲ್ಲಿ ನಂಕ್ಲ ಆರಂಭ ಮಲ್ತದಾನಾಗ ದಕ್ಷಿಣ ಕನ್ನಡ ಅಂದ್ರೆ ಇನ್ನಿ ನಮ್ಮಲ್ಲಿ ಎತ್ತೊಂದಿಲ್ಲ ಅಂಡ್ ಉಡುಪಿ ಜಿಲ್ಲೆಲೆ ಸೇರ್ದು ಅಂಡ್ ದುಂಬುಗು ಅಡಿಲ್ ದುಂಬುದಾದಿತ್ತು ಬಂಡ ತುಳುನಾಡು ಪುಣ್ಪುಣ ಕುದರಡಿತ್ತಂಡು ಅಂಚನೆ ಅವು ತುಳುನಾಡ ಆದಿತ್ತದ ಮಸ್ತ್ ಅಂಚಿನ ಇಡೀ ನಮ್ಮನ ನಮ್ಮ ತುಳುನಾಡು ಪಂಡ ಚಂದ್ರಗಿರಿ ತೀರ ಹೊಡೆದು ಗೋಕರ್ಣ ಮುಟ್ಟ ಅಂತ ನಮ್ಮ ಪೊಂದಿಪ್ಪ ಅವಿಡ್ತೆಲ್ಲ ಮಸ್ತ್ ವಿಸ್ತಾರ ಆದಿತ್ತಿನ ಪಂಪಣೆ ಏನು ಈ ಲೇಖ ನೋಡು ಈ ಕೃತಿ ವಿಚಾರ ಇಂಕ್ಲಿಗೆ ತೆರಿಪ ಒಂದುಂಡು. ನನ್ನ ಒಂಜಿ ದಾದ ವಿಚಾರ ಪಂಡ ಟಾಲಮಿ ಪಂಪಣಿಂಚಿನ ಭೂಗೋಳ ಶಾಸ್ತ್ರಜ್ಞೆ ಪುಣ್ಪೆ ಇಡೀ ಒಂಜಿ ತಮಿಳು ನಾಡು ಅವು ತಮಿಳು ನಾಡು ಬರ್ಪುಣ ನಿಷ್ಪತ್ತಿ ಡ್ರಮರಿಕ ದ್ರಾವಿಡ ಇಂಚಿನ ಪದನು ಆಯನೆ ಅವಳು ಉಲ್ಲೇಖ ಮಲ್ತೊಂದುಲ್ಲೆ. ಇನಿ ತಮಿಳು ನಾಡು ಇತ್ತೆ ತುಳುನಾಡು ನಮ್ಮ ಇನಿ ಪನ್ನೊಂದುಲ್ಲ. ಈ ತಮಿಳು ನಾಡು ಒಂದು ಬಂದಾಗ ಐಡ್ ದುಂಬು ತುಳುದ ಪುದರ್ಲ ಅವಳು ಇತ್ತಂಡು ಅವೇ ಸಂಗಮ ಸಾಹಿತ್ಯದ ಆ ಕೃತಿಡ್ ಆ ಕಾಲಘಟ್ಟದ ಕೃತಿಡ್ ದಾದ ಪಣ್ಣೊಂದು ಪಂಡ ತುಳು ಪಣ್ಪಣ ಪದ ಆ ಕಾಲೊಡ್ಲ ಉಲ್ಲೇಖ ಆದಿತ್ತಂಡು ಅಕುಲ್ ಕೊರ್ಪಣಂಚಿನ ಅರ್ಥದಾದ ಪಂಡ ತುಳು ಪಂಡ ಹೋರಾಟ ಮಾಡುವವರು ಕಾದು ನಕಲು ತುಳುವರು ಪಂಡ ಎದುರಿಸುವವರು ಒವೇ ಸವಾಲನ್ನು ಸ್ವೀಕಾರ ಮಾಡ್ಕೊಂಡು ಪಂಡದ್ ಪಂಡ ಇಂಕ್ಲೆ ಕವಿರಾಜ ಮಾರ್ಗೊಡ್ಲ ಉಲ್ಲೇಖ ಆಯ್ಲೆಕನೆ ಸುಭಟರ್ಗಳ್ ಕವಿಗಳ್ ಸುಪ್ರಭುಗಳ್ ಚೆಲ್ವರ್ಗಳ್ ಅಭಿಮಾನ ಜನಗಳ್ ಗುಣಿಗಳ್ ಅಭಿಜ್ಞರ್ಗಳ್ ಗುಣಿಗಳ್ ಅಭಿಮಾನಿಗಳ್ ಅತ್ಯುಗ್ರರ್ ಗಂಭೀರ ಚಿತ್ತರ್ ವಿವೇಕಿಗಳ್ ನಾಡವರ್ಗಳ್ ಇಂಚೆ ಒಂಜಿ ಜನ ಸಮೂಹದ ಒಂಜಿ ಸ್ವಭಾವವನ್ನು ಎಂಚ ಪನೊಂದಿತ್ತೇರೋ ಅವೇ ಸ್ವಭಾವದಗ್ಲೆಲ್ಲ ಈ ತುಳುನಾಡದ ಜನಕ್ಲೇ ಆದಿತ್ಯರು ಪಣ್ಪುಣೇನು 2ನೇ ಶತಮಾನದ ಸಂಗಮ ಸಾಹಿತ್ಯದ ಕೃತಿಟ್ ಉಲ್ಲೇಖ ಮಾಡ್ತೊಂದುಲೇರು. ವಿಶೇಷವಾದ ಇತ್ತೆಲ್ಲ ನಮ್ಮ ಆ ಪದವನ್ನು ಪ್ರಯೋಗ ಮಾಡ್ತೊಂದುಲ್ಲ. ಕೊಂಕಣ ನಾಡು ಕೊಂಕಣ ನಾಡು ಈ ಕಾನ ಪಣ್ಪುಣಂಚಿನ ಕೊಣ್ ಕಾನ ಅವು ಕೊಂಕಣ ಅಂಡ್ ಅವೇ ಕೊಣ್ ಪೆರುಗಾನ್ ಪಂಡದ ಪುದರಂಡ್ ಇಂದು ಸಂಗಮ ಕಾಲೋಡು ಇಂಚಿನ ಕುದರು ಪುರ ಇತ್ತಂಡಿಗೆ ಕಾನಂ ಪಂಡ ಕೊಂಕಣವನ್ನು ಸಂಕ್ಷಿಪ್ತವಾಗಿ ಅಲ್ಪ ಉಲ್ಲೇಖ ಮಲ್ಪನ ಪಣ್ಪುಣ ವಿಚಾರನು ಡಾಕ್ಟರ್ ಬಿ ಅರ್ತಿಗಜೇರಿ ಈ ಕನ್ನಡ ಬೂಕುಡು ವಿಚಾರನ್ನು ತೆರಿಪಾವೇರು. ಇತ್ತೆ ಬ್ರಿಟಿಷರ್ನ ಆಳ್ವಿಕೆ ಬತ್ನೆಡ್ದವರ ದಕ್ಷಿಣ ಭಾರತಕ್ಕೆ ಬತ್ತಿ ಬೊಕ್ಕ ಅವು ಕ್ರಿಸ್ತಶಕ 1792 ಬ್ರಿಟಿಷರ್ನ ಆಳ್ವಿಕೆ ಬತ್ತಿ ಬೊಕ್ಕ ಇಡೀ ನಮ್ಮ ವ್ಯವಸ್ಥಿತ ದಾದಾನು ಪಂಡ ಒಂಜಿ ಆಡಳಿತದ ಅಧಿಪತ್ಯದ ಉಳೈ ನಮ್ಮ ಇತ್ತದ ಅಂಚದ ಅಕಲಿನ ದಕ್ಷಿಣ ಕನ್ನಡದ ಹಿನ್ನೆಲೆಡ್ ನಂಕ್ ಚರಿತ್ರೆ ಇಜ್ಜಿ ನಂಕ್ ಚರಿತ್ರೆ ಅಷ್ಟು ಮಸ್ತ್ ಪಿರಾಕದ ಇಜ್ಜಿ ಬಂಪುನ ಒಂಜಿನ ಕಲ್ಪನೆ ನಂಕ್ ಇತ್ತಂಡ ಸಂಗಮ್ ಸಾಹಿತ್ಯದ ಕಾಲೋಡು ಇಂದೆತ್ತ ಮಸ್ತ್ ಪಲಬು ನಂಕ್ ಪೊರೊಂದಿಪ್ಪೇರು ಆಂಡ ಒರ್ಲುದ ತುಳುನಾಡು ಪಂಪಿನ ಪುದರು ಬೋಂಡು ಇನಿ ದಕ್ಷಿಣ ಕನ್ನಡ ದಾಂಡು ಅಂಡ ಇನಿ ಎಂಕ್ಲಿ ಬಯ್ಯದ ಪೊರ್ತುಗು ಗುಲ್ಲೊಂದು ಪಾತೇರ್ನ ತುಳುನಾಡು ಪಂಡದೇ ಆ ಪುದರ್ ನನ್ನ ದುಂಬುಗಾಂಡಲ ಬರಡು ಪಂಡ್ಪೊಂಜಿನ ನಿರೀಕ್ಷೆ ನನ್ ಕಾಂಡ ಆ ತುಳು ಅಪ್ಪನ ಜೋಕುಲದ ನಮ್ಮ ಏಪಲ ಆ ಪುದರನ್ನು ಕುಡವರ ಈ ಇತಿಹಾಸಡು ನಿರ್ಮಾಣ ಮಲ್ಪೊಲಿ ಪಂಡ್ಪೊಂಜಿ ಆಕಾಂಕ್ಷೆ ನಿರೀಕ್ಷೆ ನಮ್ಮ ನಾದಿಪ್ಪಡು. 3ನೇ ಶತಮಾನೋಡಿತೆ ಇಡೀ ನಮ್ಮನ ದಕ್ಷಿಣ ಭಾರತದ ಇತಿಹಾಸದ ದುಂಬಾದಿಂಕ್ಲೆಗೆ ತಿಪ್ಪುನು ಅಶೋಕನ ಕಾಲದ ಶಾಸನೋಡು. ಆ ಶಾಸನೋಡುಲ ಅವೇತೋ ಶಾಸನ ಇಪ್ಪು ಅಂಚಿನ ಒಂಜಿ ಶಾಸನೋಡು ಸತ್ಯಪುತ್ರ ನಾಡು ಪಂಪುನಂಚಿನ ಒಂಜಿ ಪದದ ಉಲ್ಲೇಖಲ ಆಪುಂಡು.
ಆ ಸತ್ಯಪುತ್ರ ನಾಡು ಉಲ್ಲೇಖಲ ಆಪುನಂಚಿನ ಆ ಒಂಜಿ ಪುದರ್ ಉಲ್ಲೇಖ ಆವತ್ತುಂಡು ಪಂಡ ತುಳುನಾಡದ ಜನಕ್ಲಿನ ಬಗೆಟೇ ಆ ಪುದರ್ ಉಲ್ಲೇಖ ಆದುಂಡು ಪಂಡದ್ ಸಂಗಮ ಸಾಹಿತ್ಯದ ಕಾಲಘಟ್ಟದ ಆ ವ್ಯವಸ್ಥೆಡ್ ಬಕ್ಕದ ಅಶೋಕನ ಶಾಸನ ಕಾಲಡು ಕೂಡ ನೆಂಕೈತ ಪರಿಚಯ ಆವೊಂದಿಪ್ಪುಂಡು. ಇತ್ತೆ ಏನ್ ಪಲ್ನಿಕನೆ ಸಂಗಮ ಸಾಹಿತ್ಯ ಕಾವ್ಯಲಡು ತುಳು ಭಾಷೆದ ಪುದರ್ದ್ ಪುದರ್ ನಾಡಂಡ ಮಸ್ತ್ ಪುದರ್ ಅವ್ಲು ತಿಕ್ಕೊಂದುಂಡು. ನಮ್ಮ ದಾಯೆ ತುಳುವರು ಪಂಡ ತುಳುನಾಡು ಒಂಜಾತು ಪುದರ್ಲು ಊರು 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 ಪಂಪಣ ಪದಳು ಆ ಪದಲಿನಿ ಪಂಪೆರು ಸಂಗಮ ಸಾಹಿತ್ಯದ ಕಾಲೋಡು ತಮಿಳು ಸಾಹಿತ್ಯ ಇತ್ತಿನ ಊರು ಪಂಪಣ ಪುದರ್ ಅವು ಇನಿ ಊರುಂದು ಪುಜ್ಜಿ ಅಂಡ್ ಇತ್ತೆ ನಮ್ಮನ ತುಳುನಾಡಟ್ ಅಂಚಿನ ಊರು ಪಂಪಿನ ಪುದರನ್ನು ದೀಬೊಂದು ನಮ್ಮ ಕೆಲವೊಂಜಿ ಊರದ ಪುದರನ್ನು ಲೆತ್ತೊಂದುಲ್ಲ. ಅಂಚದ್ ಊರುಂದ ಆದಿಪ್ಪು, ಅಂಗಡಿ ಪಂಪಣ ಒಂಜಿ ಪದ ಆದಿಪ್ಪು, ಅಂಚನೆ ಕಲ್ಲು ಪಂಪಣ ಒಂಜಿ ಪುದರ ಆದಿಪ್ಪು, ಬಿದಿರು ಪಂಪಿನ ಪುದರ ಆದಿಪ್ಪು. ಅವು ಇನಿಲ ನಮ್ಮ ಮೂಡಬಿದ್ರೆಂದು ಪಂಪುಣ ಆದಿಪ್ಪು, ಅಂಗಡಿಂದು ಪನ್ನಗ ಉಪ್ಪಿನಂಗಡಿಂದು ಪಂಪುನ ಆದಿಪ್ಪು, ಊರುಂದು ಪನ್ನಗ ಪುತ್ತೂರುಂದು ಪಂಪುನ ಆದಿಪ್ಪು, ಕಲ್ಲುಂದು ಪನ್ನಗ ಕಾರ್ಕಳಂದು ಪಂಪುನ ಆದಿಪ್ಪು. ಈ ಉಲ್ಲೇಖ ಆ ಕಾಲಘಟ್ಟಡುಲ ಉಲ್ಲೇಖ ಆ ದಿತ್ತಂಡು ಪಂಪಣೆ ಆ ಕಾರಣ ನೋಡಿದ್ರು ಇನಿ ಕೆಲವೊಂಜಿ ಊರದ ಪುದರ್ ಆ ನಿರೂಪಣೆನೆ ಮಾಲ್ತೊಂದು ಪುದ ಆ ದಿತ್ತಂಡು ಪಂದದ್ದು ನಂಗೆ ತೆರೆಯೋನು. ಅಂಚನೆ ಈ ಕಾಲಘಟ್ಟದ ಕೆಲವು ವಿಚಾರಗಳು ವಿಶೇಷವಾದ ಕೊಂಕಣ ನಾಡಿನ ತುಳುನಾಡಿನ ಬೊಕ್ಕ ಕಾಲೋಡು ಚೋಳರ್ನ ಶಾಸನೋಡು ನಂಗೆ ಗೊತ್ತುಂಡು. ತಮಿಳು ಸಾಹಿತ್ಯೋಡು ಸಂಗಮ ಸಾಹಿತ್ಯಡು ಮೂಜಿ ಮುಖ್ಯ ರಾಜಮನೆತನದಕ್ಲನ್ನ ಪುದರು ಬರೋದಿಪ್ಪುಂಡು. ಒಂಜಿ ಪಾಂಡ್ಯ ರಾಜ್ಯರ್ನ ಉಲ್ಲೇಖ ಆಪುಂಡು, ಅಂಚನೆ ಚೇರರ್ನ ಉಲ್ಲೇಖ ಆಪುಂಡು, ಅಂಚನೆ ಚೋಳರ್ನ ಉಲ್ಲೇಖ ಆಪುಂಡು. ಇನ್ನಿದಾನೆ ಅಂದು ಪಂಡ ಏಪು ನಮ್ಮ ದಕ್ಷಿಣ ಕನ್ನಡನು ತುಂಬು ನಮ್ಮನ ಸ್ವಾತಂತ್ರ್ಯ ಬತ್ತಿ ಬೊಕ್ಕ ಬ್ರಿಟಿಷರ್ನ ಆಡಳಿತ ಕಾಲೋಡು ಅವು ಮುಂಬೈ ಪ್ರಾಂತ್ಯ ಅಂಡ್ ಅವು ಇತ್ತೆ ಮಹಾರಾಷ್ಟ್ರದ ನೆಲೆಟ್ ಪೋದು ಅಂಡ್ ಎಂಕ್ಲೆಗ್ ಸ್ವಾತಂತ್ರ್ಯ ತಿಕ್ಕಿ ಬೊಕ್ಕ ನಮ್ಮನ ವ್ಯವಸ್ಥೆಡ್ ಕರ್ನಾಟಕ ಬರ್ಪುನಡ್ ದುಂಬು ಮೈಸೂರು ರಾಜ್ಯ ಅಂದು ಬಂದಾಗ ಆ ಮದ್ರಾಸು ಪ್ರಾಂತ್ಯ ಪಂಪುನ ಪಾತರ ಉತ್ತು ಪೋಂಡು ಆ ಮದ್ರಾಸು ಪ್ರಾಂತ್ಯ ಹೋದು ಇತ್ತೆ ಎಂಕ್ಲ ಕರ್ನಾಟಕ ಪಂಪುನ ಪುದಡ್ ಬರ್ತದೆ. ಇತ್ತೆ ನಮ್ಮ ತುಳುನಾಡದ ಒಂಜಿ ಭಾಗವಾದ ಕರ್ನಾಟಕದ ಒಂಜಿ ಭಾಗವಾದ ತುಳುನಾಡದ ಜನಕ್ಕೆ ನಮ್ಮಲ್ಲ. ಅಂಚನೆ ನನ್ನೊಂಜಿ ಈಗ ಇಟ್ಟು ತುಂಡ ಇಂದು ಬೊಂಬೈದ ಇತಿಹಾಸ ಮಹಾರಾಷ್ಟ್ರದ ಬಗ್ಗೆ ಪಾತ್ರ ನಂಡಲೆ ಅಂಚನೆ ಆ ಮಹಾರಾಷ್ಟ್ರದ ಬೊಂಬೈ ಅವು ಉತ್ತರ ಕನ್ನಡ ಕೆಲ ಭಾಗಗಳು ಬೊಂಬೈ ಪ್ರಾಂತ್ಯ ಹೊಡಿತಿಂಡು ಅವು ಇತ್ತೆ ಮಹಾರಾಷ್ಟ್ರದ ರಾಜ್ಯ ಆದುಂಡು ಅಂಚ ವಿಭಾಗ ಪ್ರತ್ಯೇಕ ಆದುಪುಂಡು. ಅಂಡ್ ಇನ್ನಿದಾನ ಪಂಡ ಬಕ್ಕತ ರಾಜಕೀಯವಾದ ಭೌಗೋಳಿಕವಾದ ಆಡಳಿತಾತ್ಮಕವಾದ ರಾಜ್ಯ ಭಾಷಾವಾರು ಪ್ರಾಂತ್ಯ ಅನ್ನಗ ರಾಜ್ಯ ಬೇತೆ ಅನ್ನಗ ತುಳುನಾಡು ಕಾಸರಗೋಡುದ ಕೈತಲೆಗೆ ಮಾತ್ರ ಸೀಮಿತ ಆದ ಅಂಜಿಗೆ ಇಜ್ಜಿ ಪಣ್ಪುಣು ನಮ್ಮೇನಿ ಒತ್ತು ನೋಡು ಒಂಚದು ಆ ಭಾಷೆದ ಬಗ್ಗೆ ಎಲ್ಲ ಇಂಕ್ಲೆಗೆ ಇನ್ನಿಲ್ಲ ಆ ಪ್ರಶ್ನೆ ಬರ್ಪುಣ. ಅಂಡ್ ದುಂಬು ಇಡೀ ದಕ್ಷಿಣ ಭಾರತದ್ದು ಆಡಳಿತ ಮಲ್ಪುಣಿಂಚಿನ ಚೋಳರು ಚೇರೇರು ಪಾಂಡ್ಯರು ಇಪ್ಪುನಾಗ ಈ ಲಿಮಿಟೇಷನ್ ತುಳುನಾಡಿಗೆ ಜಾಂಡ್ ಆ ವಿಚಾರನು ಸಂಗಮ ಸಾಹಿತ್ಯದ ಕೃತಿಯಡು ಉಲ್ಲೇಖ ಮಲ್ತುಂಡು. ಈ ಮುಖ್ಯವಾದ ಈ ತಲಕಾವೇರಿದ ಉಲ್ಲೇಖ ಆಪುಂಡ ತಲಕಾವೇರಿದ ಉಲ್ಲೇಖ ದಾಯ ಆಪುಂಡು ಪಂಡ ತುಳುನಾಡು ಎಂಚ ಒಂಜಿ ಸಂಗಮ ಸಾಹಿತ್ಯದ ಕಾಲೋಡು ಸಂಗಮ ಸಾಹಿತ್ಯದ ಕೃತಿಯಡು ಉಲ್ಲೇಖ ಆದುಂಡು. ಕೊಡಗದ ಬಗ್ಗೆ ಎಲ್ಲ ಒಂಜಿ ಉಲ್ಲೇಖ ಮಲ್ಪೇರು ಪೂರ್ವ ದಿಕ್ಕಿಗೆ ಇಪ್ಪುಣ ಕೊಡಗದ ಬಗ್ಗೆ ಅವು ಕಿನ್ಯ ನಾಡು ಪಂಡದ್ ಈ ಕೃತಿಟ್ ಉಲ್ಲೇಖ ಆದುಂಡು. ಅಂಚನೆ ಕೊಡಗಡ್ ತಲಕಾವೇರಿ ಪಂಪಿನ ಒಂಜಿ ಸ್ಥಳಡು ಕಾವೇರಿ ನದಿ ಪುಟ್ಟುಂಡು. ಅವು ದುಂಬುಗು ಮಲೈ ಪಡು ಕಡಾಂ ಪಂಪಿನ ಬೆಟ್ಟ ಆದ್ ಅವು ಬೆಟ್ಟವನ್ನು ಸಾಗೊಂದು ಪೋಪುಂಡು. ದುಂಬು ಅವು ತಮಿಳ್ನಾಡಿಗೆ ಇತ್ತೆತ ನಮ್ಮ ಪಂಪಲೆಕ್ಕನೆ ತಮಿಳ್ನಾಡದ ಕಡೆಗೆ ಅವು ಪರಿತೊಂದು ಪೋಪುಂಡು ಪಂಪೇರು. ಮಲೈ ಕಡು ಕಡಂ ಪಂಡ ಬೆಟ್ಟದಂತ ಪರ್ವತ ಪಂಡ 527 ಅಡಿ ಆ ಪರ್ವತಗಳು ಇದ್ದೋ ಪಂಪುಣ ಆ ಕಾಲದ ಉಲ್ಲೇಖಡು ಸ್ಪಷ್ಟವಾದ ನಿಖರವಾದ ಇಂಕ್ಲೆ ಕೊರ್ಪಣಿಂಚಿನ. ಇತ್ತೆ ತುಳುನಾಡದ ಎಲ್ಲೆ ಒಂಜಿ ಗಡಿ ಅಥವಾ ಒಂಜಿ ಬಾರ್ಡರ್ ಸಂಗಮ ಸಾಹಿತ್ಯದ ಕಾಲದ ಕೃತಿ 2ನೇ ಶತಮಾನದ ಉಲ್ಲೇಖ ಆಯ್ಲೆಕ ಎಂಚ ಉಂಡು ಪಂಪುಣಂಡ ಇತ್ತೆದ ಈ ದುಂಬು ಪನ್ಲೆಕ್ಕನೆ ಇತ್ತೆದ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ದುಂಬು ತುಳುನಾಡು ಪಂಡದ ಪುದರ್ ತಂದಿದ್ದೇವೆ. ಅಂಡ ಸಂಗಮ ಕಾಲಡು ತುಳುನಾಡು ದಕ್ಷಿಣ ಭಾಗ ವಿಸ್ತಾರ ಆದಿತ್ತಂಡ್ ಐಟ್ 7 ಪಂಪುಣ ಬೆಟ್ಟದ ದಕ್ಷಿಣ ಭಾಗಟ್ಟಿತ್ತಂಡ ಐತ ದುಂಬುದ ದಕ್ಷಿಣ ಭಾಗದ ಗಡಿಯೇ ಅವ ಆದಿತ್ತಂಡ್ ತುಳುನಾಡದ ಪಡ್ಡಾಯಿ ಭಾಗಡು ಅರಬ್ಬಿ ಸಮುದ್ರ ಇತ್ತಂಡ್ ಪಶ್ಚಿಮ ಘಟ್ಟಲು ಇಪ್ಪು ಮೂಡಾಯಿದ ಗಡಿ ಆದಿತ್ತಂಡ್ ಪಶ್ಚಿಮ ಘಟ್ಟಲು ಅಂಚನೆ ದುಂಬುದ ತುಳುನಾಡದ ಕಾಡು ಈ ತುಳುನಾಡು ಕಾಡು ಇತ್ತಂಡ್ ಕಾಡು ನವಿಲು ಇತ್ತಂಡ್ ನನೊಂಜಿ ಅರ್ಥ ಕೊರಪೇರು ಸಂಘ ಸಾಹಿತ್ಯದ ಈ ಕೃತಿ ಪಲ್ಲೆಕ ತುಳುನಾಡು ಪಂಡ ಅದು ನವಿಲುಗಳ ಊರು, ನವಿಲುಗಳು ಹೆಚ್ಚಾಗಿ ಇರುವಂತದ್ದು ಅಂಚದ್ ತುಳುನಾಡದ ಕಾಡು ನವಿಲು ಇತ್ತುಂಡು ಪಂಪಣ ಉಲ್ಲೇಖ ಎಲ್ಲ ಮಲ್ತೊಂದು ನನ್ನ ಒಂಜಿ ಸಂಗತಿ ದಾದ ಪಂಡ
ಈ ತುಳುನಾಡನ್ನು ಆಳ್ವಿಕೆ ಮಾಡ್ತಂದಿಪ್ಪುನಾಗ ಒಂಜಿ ವಂಶದ ಉಲ್ಲೇಖ ಬರೋದುಂಡು. ಅವು ವಂಶ ನನ್ನನ್ ವಂಶ ಪಂಪುಣ. ನನ್ನನ ವಂಶದ ಪ್ರಥಮ ರಾಜ ಏದಿದ್ದೆ ಆಯೆ ಇಡೀ ನಮ್ಮ ತುಳುನಾಡನ್ನು ಆಳ್ವಿಕೆ ಮಾಡ್ತಂದಿದ್ದೇಗೆ ಆ ಕಾಲೋಡು. ಅಂಚಾದ ಆಯೆ ಕೊಂಕಣ ಯಜಮಾನ ಪಂಪುಣ. ಆಯನೆ ಆ ವಂಶದ ರಾಜನೇ ಇಡೀ ನಮ್ಮನ ಕೊಂಕಣ ಸೀಮೆದ ಯಜಮಾನ ಆದಿತ್ಯ, ಇಡೀ ನಮ್ಮ ತುಳುನಾಡದ ಆಯನೆ ಯಜಮಾನ ಆದಿತ್ಯ ಪಂಪುಣ ಉಲ್ಲೇಖನ ಐಟು ಹೊರೊಂದುಂಡು. ಅಂಚನೆ ಸಂಗಮ ಸಾಹಿತ್ಯಡು ಪುರ ನಾನೂಲನ್ ಅಂದ್ ಪುರ ನಾನೂರನ್ ಪಂಪುಣ ಒಂಜಿ ಕಾವ್ಯಡು 155 ಪದ್ಯಡು ಅಕ್ಲು ಪನ್ನೊಂದುಲ್ಲೇರು ಒಂಜಿ 400 ಪದ್ಯ ಇಪ್ಪುಣ ಒಂಜಿ ಕವಿತೆದ ಗುಚ್ಛ. ನನ್ನನ್ನ ವಂಶದಕ್ಲನ ಋಣ ಸ್ವಭಾವ ಎಂಚಿದ ಅಕ್ಲನ ಒಂಜಿ ಗತ್ತದ ಆಳ್ವಿಕೆ ಎಂಚೆತ್ ಪಂಡ ಎಡ್ಡೆ ಉದಾರಿಲ ಆದಿತ್ಯರ ಆ ವಂಶದಕ್ಲು. ಅಂಚನೆ ದಾನಿಲು ಆದಿತ್ಯರು ಅಂಚನೆ ಏರಂಡ ಸಹಾಯಕ್ಕೆ ಏನೊಂದು ಬತ್ತಂಡ ಅಕ್ಲಿಗೆ ಸಹಾಯ ಮಲ್ಪುನಂಚಿನ ಒಂಜಿ ಕೊಡುಗೈದ ಸ್ವಭಾವಲ ಆ ಕಾಲದ ನನ್ನೈ ಪಂಪುನಂಚಿನ ಒಂಜಿ ವಂಶಗ ಇತ್ತಂಡು. ಅಂಚಾದ ಇನ್ನಿತ ತುಳುನಾಡ್ಲ ಒಬೆ ಇಲ್ಲಾಗ ಪೋಂಡ ಒಂಜಿ ಲೋಟ ನೀರು ಕೊರ್ಪುನಂಚಿನ ಇಲ್ಲಿ ಮಸ್ತ್ ಉಂಡು. ಅವು ಎಂಕ್ಲಿಗ ಆನಿಡ್ದು ಇನಿಮುಟ್ಟ ಬತ್ತಿನಂಚಿನ ಒಂಜಿ ಗುಣಾಂದ ಪಂಡದಲ್ಲ ತಪ್ಪಾಬದ್ದು. ಅಂಚನೆ ಕೊಂಕಣ ಇಪ್ಪುಡು ಇಜಂಡ ಪೆರುಕಾನ ಪಂಪುಣ ಊರಾದಿಪ್ಪು ಇಂದು ಪೂರ ಒಂಜಿ ಇಡೀ ಒಂಜಿ ತುಳುನಾಡಿಗಿತ್ತಿನ ಬೇತೆ ಬೇತೆ ಪುದರ ಪಂಪುಣೆಯನ್ನು ಅವರು ಉಲ್ಲೇಖ ಮಾಡ್ಪೇರು. ಅಂಚನೆ ಚೆಲ್ಲೂರು ಪಂಪುಣಿಂಚಿನ ಒಂಜಿ ಊರದ ಇತ್ತಿನ ಪಂಪುಣೆಯನ್ನು ಡಾಕ್ಟರ್ ಬಿ ಶ್ರೀಕೃಷ್ಣ ಅರ್ತಿಕಜ್ ಸರ್ ಪಂಪೇರು. ಅವಳು ಚೆಲ್ಲೂರು ಅಂಚನೆ ಈ ತುಳು ಭಾಷೆ ಕೆಲವು ಪದಲು ಪುರ ಬರ್ಪುಣಂಚಿನೇನು ಪೂರ ನಮ್ಮ ಇಟ್ಟು ತೂವೊಂದುಲ್ಲ. ಐಟು ವಿಶೇಷವಾದ ಪದಲು ಇಚ್ಛೆ ಪಂಡ ಪಾಳ್ ಪದ ಪಾರಲ್ ಪದ ಈ ಚೆಲ್ಲೂರು ಮರುದನ್ ಇಳನಾಗನ್ ಎನ್ನುವ ಕವಿಗಳು ಈ ಊರನ್ನು ಕುರಿತು ಹೇಳುತ್ತಾರೆ ಎಂದು. ಈ ಚೆಲ್ಲೂರದ ಬಗ್ಗೆ ಅಪಗತ ಕವಿಕುಲೆ ಪಣೊಂದಿತ್ತೀರು. ಇದು ವೀರೇರ್ನ ನಾಡು. ಈ ಚೆಲ್ಲೂರು ಪರಶುರಾಮನ ಊರುಲ ಆದಿತ್ತಂಡು. ಪರಶುರಾಮೆ ಈ ಸ್ಥಳಡು ಯಾಗ ಮಲ್ತದು. ಆ ಯಾಗ ಮಲ್ತಿನ ಒಂಜಿ ಕುರು ಆದ್ ಒಂಜಿ ಸ್ತಂಭದ ಇತಿಹಾಸಲ ರಚನೆ ಅವಳು ಆತನ್ನು ಪಂಪುಣ ಉಲ್ಲೇಖನು ಈ ಕೃತಿಟ್ ಕೊರೊಂದು ಉಲ್ಲೇರು. ಅಂಚನೆ ಪಾರಂ ಪಂಪಿನಂಚಿನ ಒಂಜಿ ತುಳುನಾಡು ನನೊಂಜಿ ಪುದರಿತ್ತಿನಿಗೆ ಈ ಊರುಡು ನನ್ನನ್ ಸೇನಾಧಿಪತಿ ಆದಿನ ಮಿಚಲಿ ಪಂಪನೆ ಉರಿ ಇತ್ತೆಗೆ ಆಯೆ ಪಾರಂ ಎಂಬ ಊರಿನ ರಾಜನಾದ ಹಾರವನ್ನು ಧರಿಸಿದ ನನ್ನನ ಪಂಡ ಇದೆ ಆರಂಭಡು ಪನ್ಲೇಖನೆ ಕೊಂಕಣದ ಒಂದು ಯಜಮಾನೆ ಐಟ್ 1ನೇ ನನ್ನನ್ 2ನೇ ನನ್ನನ್ 3ನೇ ನನ್ನನ್ ಪಂಡದಿತ್ತೆ. ನಮ್ಮ 1ನೇ ಪುಲಕೇಶಿ 2ನೇ ಪುಲಕೇಶಿ ಪನ್ಲೇಖನೆ ಅಕ್ಲಿನ ಒಂಜಿ ವಂಶಸ್ಥದ ದುಂಬು ಸಾಗು ಹೊಂದಿತ್ತನು. ಅಂಚೆ ನನ್ನೊಂಜಿ ಪುದರ ಬರ್ಪುಣ ಪಾಳ್ ಪಂಪುಣ ಒಂಜಿ ಪುದರ್ಲ ಸಂಗಮ ಸಾಹಿತ್ಯದ ಕಾಲದ ಕೃತಿಡು ಉಲ್ಲೇಖ ಆತನಿಗೆ ತುಳುನಾಡದ ಬಗ್ಗೆ. ಅವು ಪಾಳು ಪಂಪುಣ ದಾದ ಪಂಡ ಬೆಟ್ಟದ ಕೈತಲಿ ಇತ್ತಿನಂಚಿನ ಒಂಜಿ ಪುದರಿಗೆ ಆ ಬೆಟ್ಟದ ಕೈತಲಿ ಇತ್ತಿನ ಪುದರನ್ನು ಇಂಬೆ ಈ ವಂಶಸ್ಥರು ನನ್ನನ್ ಪಾರಂ ಪಂಪುಣ ಪುದರ್ಡ್ಲ ಐನು ಬಕದ ದಿನೊಟ್ಟು ಲೇತೊಂದಿತ್ತೇರು ಪಂಪಣೆಯನ್ನು ಉಲ್ಲೇಖ ಮಲ್ಪೇರು. ಅಂಚನೆ ಕುಡ್ಲದ ಬಗ್ಗೆಲ್ಲ ಒಂಜಿ ಉಲ್ಲೇಖ ಮಲ್ತೊಂದು ಉಲ್ಲೇಖ ಅವು ಇಂಚ ಪಂಡ ಮಂಗಳಾಪುರ ಎನ್ನುವ ಹೆಸರು ಇತ್ತು ಪಂಪಣೆಯನ್ನು ಈ ಕೃತಿಡು ಉಲ್ಲೇಖ ಮಲ್ತೇರು. ಕುಡ್ಲದ ಇತ್ತೆ ನಮ್ಮ ಕುಡಲಾಂದ ದಾದ ಪಂಡೊಂದುಲ್ಲ ಐನು ಮಹನೂರು ಪಂಡದ್ ಸಂಗಮ ಸಾಹಿತ್ಯ ಕಾಲೋಡು ಲೆತ್ತೊಂದಿತ್ತೇರಿ ಟಾಲೆಮಿ ಲೆತ್ತೊಂದಿತ್ತೇರಿ ಪಂಪಿನಂಚಿನ ಒಂಜಿ ವಿಚಾರನು ಈ ಕೃತಿ ಓದುದು ತೀರ್ಯೋನು. ಈ ಮಂಗಳಾಪುರ ಇದು ತುಳುನಾಡದು ನೇತ್ರಾವತಿ ಸುದೆಗ್ ಸೇರ್ನಂಚಿನ ಸಮೀಪದ ಊರುಡಿತ್ತಿನ ಒಂಜಿ ದೇವಾಲಯ ಎಂದು ಐಟ್ ಉಲ್ಲೇಖ ಮಲ್ಪೆ ತಾಲಿಮಿ ಪಂಪುನ ಒಂಜಿ ಭೂಗೋಳ ಶಾಸ್ತ್ರಜ್ಞೆ. ಅವು ಮಹನೂರು ದಾಂಡ್ ಐಟ್ ಬೊಕ್ಕ ಮಂಗಳದೇವಿ ಪೋಂಡು ಅದು ಇತ್ತದ ನಮ್ಮ ಲೆಪ್ಪಲಂಚನೆ ಮಂಗಳೂರುದ ಪುದರ ಆಂಡ್ ಪಂಡದ್ ಐಟ್ ಉಲ್ಲೇಖ ಮಲ್ತೊಂದುಲ್ಲೆ. ಅಂಚನೆ ಕದ್ರಿ ದೇವಸ್ಥಾನದ ಬಗ್ಗೆ ಎಲ್ಲ ಉಲ್ಲೇಖ ಮಲ್ತದೆ. ಕದ್ರಿ ದೇವಾಲಯದ ಸಮೀಪದ ಬೆಟ್ಟದಲ್ಲಿ ಸಹಜವಾಗಿ ನಿರ್ಮಿತವಾದ ಗುಹೆಗಳು ಇವೆ ಪಂಪುಣ ವಿಚಾರನುಲ್ಲ ಈ ಕೃತಿಟ್ ಉಲ್ಲೇಖ ಮಲ್ತಿನಂಚಿನ. ಅಂಚನೆ ನನ್ನಂದು ಒಂಜಿ ಪುದರದ ಪಂಡ ಈ ರಾಜಕೀಯವಾಯಿನ ಪರಿಸ್ಥಿತಿ ಇತ್ಲ ಕಾಲೊಟ್ಲ ಅರಸರು ಆಳೊಂದು ಬರೋಂದಿಪ್ಪನ ಸಂದರ್ಭಡು ಏತ್ ಒಂಜಿ ಕಾನೂನು ಸ್ಟ್ರಾಂಗ್ ಆದಿತ್ತು. ಆ ಕಾನೂನು ಒವೇ ಕಾರಣಗು ಒಂಜಿ ರೀತಿಯ ಸಡಿಲಿಕೆ ಇಜ್ಜಾಂಡ್ ಪಂಪುಣ ನನ್ನನ್ನು ಪಂಪಿನ ಒಂಜಿನ ದೊರೆನ ಕತೆಟು ಪಂಪುನಂಡ ಒಂಜಿ ಸ್ತ್ರೀ ಹತ್ಯೆ ಮಾಲ್ತಿನ ಅಪವಾದ ಬತ್ತುಂಡಲ್ಲ ಕಾನೂನು ಬಿಡುದು ಕೊರ್ಪುಜಿ ಪಂಪುಣಂಚಿನ ಉದ್ದೇಶ ಆ ರಾಜಗೆತ್ತಿನಿಗೆ ಐನ ಒಂಜಿ ಉಲ್ಲೇಖ ಮಾಡ್ತಾರೆ. ಅಂಡ ಈ ಕೃತಿಟ್ ಡಾಕ್ಟರ್ ಬಿ ಶ್ರೀಕೃಷ್ಣ ಭಟ್ ಅರ್ತಿಕಜರಿ ಕನ್ನಡ ಬರೆಯಿನದ್ದು ಅಂಡ ಮೂಲ ವಿದ್ವಾಂಸಂಚಿನ ವೆಂಕಟಸ್ವಾಮಿ ದಾದ ಪಂಡದಕ್ಕೆ ಭಿನ್ನಾಭಿಪ್ರಾಯ ಇಜ್ಜಿಂದದ್ದು ನಂಕ ಐತ ಬಗ್ಗೆ ಇತಿಹಾಸ ಆಳ ವಿಸ್ತಾರ ತೆರಿ ಅಂದಿಪ್ಪು ಅಂಡ
ಆ ವಿಚಾರದ ಬಗೆಟ್ ಒಂಜಾತ್ ಭಿನ್ನಾಭಿಪ್ರಾಯలు ಅಂಡ ಭಿನ್ನಾಭಿಪ್ರಾಯలు ಸದುದ್ದೇಶವಾದ ನಾನೊಂಜಿ ಚಿಂತನೆ ಇಂಚನೆ ಉಂಡು ಪಂಡದು ಅವು ವಂಚನ ನಿಷ್ಪತ್ತಿ ಆದಿಪ್ಪು ಇಜಂಡ ಪುದರ್ದ ಕಥೆದ ವಿಚಾರೋಟ್ಲ ನನೊಂಜಿ ಉಲ್ಲೇಖ ಇಂಚ ಉಂಡದ್ ಪಂಡ ಅಂಡ ನಂಕ್ ಇಮ್ಮೇರು ಪಣ್ಲೆಕ್ಕನೆ ಈ ಕೃತಿಟ್ ನಂಕ್ ತೆರಿಯೋಣ ಇಂಚಿನ ಒಂಜಿ ವ್ಯವಸ್ಥೆಲು ಇಂಚಿನ ಒಂಜಿ ಇತಿಹಾಸಲು ಇಂಚಿನ ಒಂಜಿ ಸಂಗತಿಲು ಇತ್ತಂಡು ಪಣ್ಪುಣೇನು ನಮ್ಮ ಪಣ್ಣೊಂದು ಇದಾಯ ಪಂಡ ಇತ್ತು ಅಂತ ಎಂದು ನಮ್ಮ ಹೆಚ್ಚಾದ ವಿಚಾರವನ್ನು ಪಡೆಪಡ್ತಾರೆ ಅಂಡ ಇತಿಹಾಸ ಸ್ಪಷ್ಟವಾದ ನಂಗೆ ಕೆಲವು ಕೃತಿಯಲ್ಲಿ ಕೈಗೆ ದಕ್ಕಂದಿಪ್ಪು ಕೆಲವು ಕೃತಿಡು ಬರೆಯಿನ ಅಕ್ಷರಲು ಬದಲಾವಣೆ ಆದಿಪ್ಪು ಕೆಲವು ಕೃತಿಟು ವಿಚಾರలను ಪಣ್ಣ ವಿಚಾರದ ಬಗೆಲ್ಲ ಒಂಜಾತ್ ದಾನ್ನ ಒಂಜ ಬದಲಾವಣೆ ಆದಿಪ್ಪು ಅಂಡ ಈ ಕೃತಿಟ್ ನಮ್ಮನ್ನ ಇತಿಹಾಸ ಪಂಡ ನಂಕು ಖುಷಿ ಪಡೋ ವಿಷಯ ಇದಾದ ಪಂಡ ಇಂತಹ ಒಂದು ಕಾಲ ಆ ಟೈಮ್ ಇತ್ತು ಪಣ್ಪುಣ ಪಣ್ಪೆ ಒಂಜಿ ಒಂಜಿ ಕುಕ್ಕು ಒಂಜಿ ಸಿಂಪಲ್ ಆದ ಒಂಜಿ ಕಥೆ ಪುಣ್ಣ ಬಾರಿ ಖುಷಿ ಅಂಡ ಎಂಚ ಉಂಡು ಪಂಡ ನನ್ನ ಪನ್ಪುಣೆ ಒಂಜಿ ರಾಜ ಐತೆ ಈ ಪೊಣ್ಣುದಾದ ಮಲ್ತಲ್ಲಿಗೆ ನೀರಿಟ್ಟು ಬರತೊಂದು ಪೋಪಣ ಒಂಜಿ ಕುಕ್ಕು ಗೆತ್ತೊಂಡೆಗೆ ಅವು ಗೆತ್ತುದಾನಾಗ ಅವು ಕಂಪ್ಲೇಂಟ್ ಅಂಡಿಗೆ ಅವು ಪೋದು ಒಂಜಿ ಅಪರಾಧದ ಅಂಡಿಗೆ ದಂಡನೆದ ಪ್ರಶ್ನೆ ಇಜ್ಜಂದೆ ಅವು ಕೊಲೆ ಮಲ್ಪುನಂಚಿನ ಪರಿಸ್ಥಿತಿಗಳ ಬತ್ತ ಪಂಡ ಬಕ್ಕದ ವಿಚಾರ ಪಣ್ಪೇರು ಅವು ಕುಕ್ಕುದ ವಿಚಾರದ ಬಗ್ಗೆ ಪಂದನ ಅತ ಅವು ಪ್ರಾರ್ಥನೆಗೆ ಸಮ್ಮತಿ ಕೊರ್ದೇನ ಇಜ್ಜಂಡ ತಪ್ಪಾಂಡು ಪಣ್ಣೇಕ್ ಆಯ ಬುಡಿಯನ ಪನ್ಪುಣವುಲ ಪ್ರಶ್ನೆ ಎಲ್ಲ ಅಲ್ಪ ಉಲ್ಲೇಖ ಆತಂಡು ಆ ಒಂದೇ ಇತ್ತಂಡು ಅಂಚಿನ ಅಂಡ ಮೂಲ್ ಪನ್ಪುಣ ಸ್ತ್ರೀ ಹತ್ಯೆ ಮಾಡಿದ ನನ್ನನ್ನು ಎಂದು ಜನಕಲು ಆ ಕಾಲಡು ಆಯನ ನಿಂದಿಸಾಯರು ಪನ್ಪುಣ ಆ ಉಲ್ಲೇಖಲ್ಲ ಮೂಲು ಕೊರ್ಬೇರು ಅಜ್ಜನೆ ಕಡಲ ಯುದ್ಧ ಅಂದ್ ಎಂಕ್ ಉಪ್ಪಿನ ಕುದ್ರು ಒಂದು ಪನ್ನಗ ಅವಳು ನೆನಪಾಯಿನ ದುಂಬು ಆ ಪುದರ್ ಉಪ್ಪಿನ ಕುದ್ರು ಈ ಕುದುರಿ ಪಂಡ ದ್ವೀಪ ಅಂದ್ ಕಡಲ ಕುದುರಿಯಿಂದ ಪುದಾರಿತಿಂಡು ಈ ಕಡಲ ದ್ವೀಪದ ಬಗ್ಗೆದೆಲ್ಲ ಒಂಜಾತಿ ವಿವರಣೆಯನ್ನು ಇದಟ್ಟು ಕೊರೊಂದುಳ್ಳೇರು ಒಂಜಿ ಚಿಕ್ಕ ಎಲ್ಲಿ ಒಂಜಿ ದ್ವೀಪ ಆದಿಪುನ ಆ ದ್ವೀಪಡು ಕುರುಂಬ ಪನ್ಪುಣ ಒರಿ ವೀರೆ ಐತೆ ಆ ವೀರೆ ಆ ದ್ವೀಪದ ಕಾವಲುಗಾರ ಆದೈತೆ ಆಯೆ ಕಾವಲುಗಾರ ಆದಿದ್ದದು ಆಯ್ನ ಕಾತು ಒಂದಿತ್ತೆ ಪನ್ಪುಣಂಚಿನ ಒಂಜಿ ವಿಚಾರ ಎಲ್ಲ ತೇರೊಂದು ಬರ್ಪುಂಡು ಈ ಕುರುಂಬಂದು ಪಣ್ಣಾಗ ನನ್ನ ಇತ್ತೆತ ಎಂಕಲ್ ಕನ್ನಡ ಪೂರ ಓದುದು ತಿರಿನಂಚಿನ ಕದಂಬದ ನಿಷ್ಪತ್ತಿಲ ಹಿಡಿದು ಬಕ್ಕ ಆತಂಡು ಪನ್ಪುಣ ಉಲ್ಲೇಖಲ ಮುಲ್ಪ ಕೊರ್ದೇರು ಇಂಚ ಕಡಲು ಯುದ್ಧಲ ಅಪ್ಪಗ ಮಸ್ತ್ ಒಂದಿದ್ದಿಗೆ ಬೇಜಿನ ಈ ಕಡಲು ಬೆಳ್ಳರು ಪಣ್ಪಣಿಂಚಿನ ಮಸ್ತ್ ವ್ಯಕ್ತಿಲನ್ನ ಕಾಟ ಕಾಲಡು ಇತ್ತನ್ನು ಪಣ್ಪಣ ಪೂತನಲ್ಲ ಅಲ್ಪ ಪನ್ನೊಂದುಳ್ಳೇರು ತುಳುನಾಡದ ಬಗ್ಗೆದ ಯುದ್ಧನ ಪಣ್ಪೇರು ಮೊದಲ ಯುದ್ಧ ಅಂಡು ಪಾಂಡ್ಯನ್ ತುಳುನಾಡ ಯುದ್ಧದ ಬೊಕ ಮೊದಲ ಯುದ್ಧ ಚೇರನ ಯುದ್ಧ ಇಂಚ ಎರಡನೇ ಮಹಾಯುದ್ಧ ಈ ಉಲ್ಲೇಖಲ ಮುಲ್ಪ ಕೊರೊಂದುಳ್ಳೇರು ಅಂಚನೆ ಮೂರು ಏನ್ ಪಂಡ್ಯದ ನನ್ನನ್ ಪಣ್ಪುಣ ಒಂದನೇ ನನ್ನ ನೆಪ್ಪು ಎರಡನೇ ನನ್ನ ನೆಪ್ಪು ಮೂಜನೇ ನನ್ನ ನೆಪ್ಪು ಈ ನನ್ನನ್ ಪಂಪುನಂಜಿನ ಒಂಜಿ ವಂಶ ವೇಳೆ ವಂಶದ ಒಂಜಿ ಪುದಾರದ ಹಿನ್ನೆಲೆಡು ಬರ್ಪುನಂಚಿನ ರಾಜನಕ್ಲು ಪುರ ಬೇತೆ ಬೇತೆ ಅತ್ತಿತೇರು ಯಾಪಂಡೆಂಕ್ಲು ಇತ್ತದ ಇತಿಹಾಸ ಓದಿನಾಗ ಭೈರವರಸನ ಬಗ್ಗೆ ಓದಿನಾಗ ಉರಿ ಭೈರವರಸ ಎಂದು ಮಾತ್ರ ನಮ್ಮ ಎನ್ನೆದಿಪ್ಪ ಆಂಡ ಒಂದನೇ ಭೈರವರಸ ಎರಡನೇ ಭೈರವರಸ ಪಂಪುಣ ಬೇತೆ ಬೇತೆ ರಾಜರು ಇತ್ಪುಂಡು ಇತ್ತೇರು ಪಂಪುಣ ನಮ್ಮ ಅಲ್ಪಲ ತೆರಿ ಒಂದು ಇಪ್ಪೋಡು ಪಂಪುಣ ವಿಚಾರ ಒಂದು ಅಂಚೆ ಎಂಕ್ಲಿಗೆ ಎಂಕಿತ್ತೆ ತುಳು ಭಾಷೆ ಇಲ್ಲ ತಮಿಳು ಭಾಷೆ ಇಲ್ಲ ಏನ್ ಆರಂಭಟ್ಟು ಪಲ್ಲೆಕ್ಕನೆ ಕಲ್ಲಿಪ್ಪು ಅಂಗಡಿ ಇಪ್ಪು ಊರು ಇಪ್ಪು ಈ ಪುದರ್ಲ ಬರುದಿತ್ತಂಡು ಬಿದಿರುಂದು ಇಪ್ಪು ಅಂಚನೆ ಅರಿವರುಂದು ಒಂಜಿತ್ತೇರು ಪದ ಇತ್ತಂಡು ಅವು ಅರಿತವರು ಜ್ಞಾನಿ ಪಣ್ಪುಣ ಪದದ ಉಲ್ಲೇಖಲ ಆದಿತ್ತಂಡು ಅಂಚನೆ ಭೂತಾರಾಧನೆದ ಉಲ್ಲೇಖಲ ಆ ಭೂತ ಪಣ್ಪುಣ ಶಬ್ದಲ ಸಂಗಮ ಸಾಹಿತ್ಯೋಡ್ಲ ಉಲ್ಲೇಖ ಆದಿತ್ತಂಡು ಪಣ್ಪುಣೇನು ನಮ್ಮ ಕೇನು ಇಂಚ ಈ ಮಾಂತ ತಮಿಳು ಸಾಹಿತ್ಯಡು ಸಂಗಮ ಸಾಹಿತ್ಯ ಕುರುಪುಣಂಚಿನದಾದ ದಾಖಲೆ ಉಂಡು ಅವು ನಿಜವಾಯಿನ ಮೂಲಾಧಾರವಾಯಿಪ್ಪು ಅಂದ್ರೆ ಇತ್ತೆತ ನಮ್ಮನ ಸಾಹಿತ್ಯ ಸಂಸ್ಕೃತಿದ ಬಗ್ಗೆ ಪಾತೆರ್ನಾಗ ತುಳು ಇತಿಹಾಸದ ಬಗ್ಗೆ ಪಾತೆರ್ನಾಗ ಅವು ನನ್ಕ ಸಂಗಮ ಕಾಲದಡ್ಲ ಉಲ್ಲೇಖ ಆಯ್ನಂಚಿನ ವಿಚಾರ ನನ್ಕ ಸ್ವೀಕಾರ ಮಲ್ಪನಂಚಿನ ಮಸ್ತ್ ಅನಿವಾರ್ಯತೆ ಇಪ್ಪೋಣು ಅಂಚನೆ ಕದಂಬರ್ನ ಬಗ್ಗೆ ಪಂಡೇನೆ ಆ ಕಾಲಡು ನನೊಂಜಿ ವಿಷಯದಾದ ಪಂಡ ಆರಂಭದ ಸಂಗಮ ಸಾಹಿತ್ಯಡು ಒಂಜಿ ಕಾವ್ಯದ ಗುಚ್ಚನೆ ಇತ್ತಿನ ಒಂಜಿ ಕೃತಿ ಇತ್ತಂಡು ಅವು ತಮಿಳು ಭಾಷೆ ಎಂಚೆ ಇತ್ತಂಡು ಮಂಡ ಆಗ 400 ಪಣ್ಪುಣ ಒಂಜಿ ಕೃತಿಡು ಇಡೀ ನಮ್ಮ ತಮಿಳು ಸಾಹಿತ್ಯದ ಉಲ್ಲೇಖ ಆದಿಪುಣ ಅವೇ ರೀತಿ ಇದು ಆದಿಕವಿ ನೆಡುಮಿಡಲ್ ಪಣ್ಪುಣಂಚಿನ ಅವರಿ ಸೇನಾಧಿಪತಿ ಆಡಳಿತ ಟೈಮುಡು ಮಲ್ತೊಂದಿತ್ತೆ ಪಣ್ಪುಣಂಚಿನ ವಿಚಾರ ಇದು ಎಂಕ್ಲಿಗೆ ಗೊತ್ತಿತ್ತಲೆ ಕಣೆ ಶಿಲಪದಿಗಾರ ಕೃತಿನ ರಚನೆ ಮಾಲ್ತಿನಂಚ ಇಳಂಗೋ ಅಡಿಂಗಲ್ ಪಣ್ಪುಣ ಅವರಿ ಕವಿ ಕೃತಿಕಾರ ಏರುಲೆ ಆಯಲ ಐತ ಬಗ್ಗೆ ಉಲ್ಲೇಖ ನಾವು ಮಲ್ತೊಂದಿಪ್ಪೆ ಇಂಚ ಈ ಕೃತಿ ಪೂರ ಇತ್ತ ಇಂಕ್ಲು ಸುಲಭಟ್ಟು ಪಣೊಂದುಲ್ಲ ಉಪ್ಪಿನಂಗಡಿಯಿಂದ ಆ ಉಪ್ಪಿನಂಗಡಿ ಪಣ್ಪುಣಂಚಿನ ಪುದರ್ ಆ ಸಮಯಡುಲ ಉಲ್ಲೇಖ ಆದಿತ್ತಂಡು ಪಣ್ಪುಣ ಇನ್ನು ನಮ್ಮ ಐತೆ ತೆರಿಯೋನಲ್ಲಿ ಅಂಚನೆ ನನೊಂಜಿ ಪುಣಂಚಿನ ಪುದರ್ ನಮ್ಮ ಮಾಂತ ಗೇನೊಂದಿತ್ತಿನ ಕಾರ್ಕಳ
ಕಾರ್ಕಾಳದ ಉಲ್ಲೇಖ ಪಂಡ ಕಾರ್ಕಾಳ ಪಂಪುಣ ನೇರ ಪುದರ್ ಇಜ್ಜಂಡ ಅಂಡ ಕಲ್ಲು ಪಂಪುಣಂಚಿನ ಪುದರದ ಉಲ್ಲೇಖನಲ್ಲ ಆ ಉಲ್ಲೇಖನು ಮಾಲ್ತೊಂದುಲ್ಲೇರು ಇಂಚ ಸುಬ್ರಹ್ಮಣ್ಯ ಕೈತಲ್ ಪರಪುಣಂಚಿನ ಕುಮಾರಧಾರ ನದಿ ಇತ್ತಂಡು ಐಕ್ ತಮಿಳುಡು ಮುರುಗನ್ ಅರುವೊಂದು ಪಣುದಿತ್ತೇರು ಪಣ್ಪೇರು ಆ ಮುರುಗನ್ ಅರುವೊಂದು ಪಣ್ಪುಣಂಚಿನ ಪುದರ್ನ ಹೆಂಗ್ ಇಂದ ಈ ಮೂಲಕ ತೆರೆಯೋನಾರ ಸಾಧ್ಯ ಉಂಡು ಅಂಚೆ ಸಾಮಾನ್ಯವಾದ ನಮ್ಮ ಪೂರ ಕೇಣುದಿಪ್ಪುಣಂಚಿನ ಕೊಂಕಣ ಸಂಗಮ್ ಕಾಲಡು ಕೊಂಕಣ ನಾಡು ಆದಿತ್ತುಂಡು ಕೊಣ್ ಕಾನನ ನಾಡು ಒಂದಿತ್ತುಂಡು ಕೊಣ್ ಪೆರುಂಗಾನಂದಿತ್ತುಂಡು ಇಂಚ ಒಂಜಾತು ವಿಚಾರಲು ಇಂದಟ್ಟು ನರೊಂದಿಪ್ಪುಂಡು ಇಂಕ್ಲು ಏನು ನೀತೇನೆ ಈ ಸಂಗಮ್ ಸಾಹಿತ್ಯದ ಕಾಲಡು ಉಲ್ಲೇಖ ಆಯ್ನಂಚಿನ ವಿಚಾರ ಇನಿತ ನಮ್ಮ ಅಧ್ಯಯನವು ಇನಿತ ನಮ್ಮ ಒಂಜಿ ಇತಿಹಾಸದ ಒರಿಜಿನೇಟ್ ದಾದ ನಮ್ಮ ಸ್ವೀಕಾರ ಮಾಡ್ತೊಂದು ಉಲ್ಲಬಂಗ ಐನು ಪೂರ ನಮ್ಮ ಒಟ್ಟು ಮಾಲ್ತುದು ಐನು ನಮ್ಮ ಒಂದು ಇತಿಹಾಸನು ಕೋಪೆ ಮಲ್ಪುನಂಚಿನ ವ್ಯವಸ್ಥೆ ಆಂಡ ನಮ್ಮನ ಇತ್ತೆದ ತುಳುನಾಡದ ಇತಿಹಾಸದ ಬಗ್ಗೆ ಪಾತ್ರೆನ ಬಗ್ಗೆ ಟಿಪ್ಪಾಡು ತುಳುನಾಡದ ಅಧ್ಯಯನ ಮಲ್ಪುನ ಬಗ್ಗೆ ಟಿಪ್ಪಾಡು ತುಳುನಾಡದ ಭಾಷೆದ ಬಗ್ಗೆ ಅಧ್ಯಯನ ಮಲ್ಪುನ ಅದಿಪ್ಪಾಡು ದಯಪಂಡ ವಿಶ್ವವಿದ್ಯಾನಿಲಯದ ನೆಲೆಟಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡತೊಂದಿಪ್ಪುಂಡು ವಿಶ್ವವಿದ್ಯಾನಿಲಯ ಮೂಜಿ ಮುಖ್ಯ ವಿಚಾರನು ವಾಹಿನಿಗೆ ಕಂದೊಂದಿಪ್ಪುಂಡು ಒಂಜಿ ಅಧ್ಯಯನಾಂಗ ಆದಿಪ್ಪುಂಡು ಎರಡನೇದಾದ ಪ್ರಸಾರಾಂಗ ಆದಿಪ್ಪುಂಡು ಅಂಚೆ ನಾವು ಬೋಧನಾಂಗ ಆದಿಪ್ಪುಂಡು ಇಂಚ ಈ ಮಾಂತ ವಿಚಾರನು ಇನಿ ವಿಶ್ವವಿದ್ಯಾನಿಲಯದ ಮೂಲಕ ಆಂಡ ಒಂಜಿ ನಮ್ಮನ ಆಸ್ತಿಯಾದ ನಮ್ಮನ ಜನರೇಷನ್ಗ ಒರಿಪುನಂಚ ಒಂಜಿ ಆಸ್ತಿಯವು ಪಂಪುಣ ನೆಲೆಟ್ ನಮ್ಮ ಈತ್ ವಿಚಾರನು ಸಂಕ್ಷಿಪ್ತವಾದ ಈ ಕೃತಿತ ಬಗ್ಗೆ ಒಂಜಾತ್ ವಿಚಾರ ನಾನು ತೆರಿಪಾಯ ನಮ್ಮನ ಆಸೆ ಈತೇನೆ ಪ್ರತಿ ಜನರೇಷನ್ ತುಳುನಾಡದ ಇತಿಹಾಸ ಇತ್ತುಂಡು ತುಳುನಾಡದ ಇತಿಹಾಸ ಇತ್ತುಂಡು ಪಂಪುಣ ಕತೆ ಹಿಡಿದಲ ಆ ಇತಿಹಾಸನು ನಿದರ್ಶನವಾದ ಒಂಜಿ ಪ್ರದರ್ಶನದ ಆವಂದೆ ದುಂಬಗ ಒಂಜಿ ನಿದರ್ಶನವಾದ ಒಂಜಿ ಪೀಳಿಗೆ ಇತಿಹಾಸದ ಪುಟ ಸೇರಂಡ ಬರ್ಪಿನಂಚಿನ ಪೀಳಿಗೆಗೆ ನಮ್ಮ ಏನು ಕೊರ್ಪುನಂಚಿನ ಬೇಲೆ ಮಲ್ತಂಡ ತುಳು ಸಾಹಿತ್ಯದ ವಿಚಾರ ಖಂಡಿತವಾದ ಅರಳುಂಡು ಇನ್ನಿತ 128ನೇ ಹೆಗ್ಗೆ ಎಂದು ಪಣ್ಣಾಗ ಇಂಕ ಆಶ್ಚರ್ಯ ಆಪುಣ ಒಂಜಿ ಹೆಗ್ಗೆ ರಡ್ಡು ಹೆಗ್ಗೆ 127 ಆದಿತ್ತೆ 128 128ನೇ ಹೆಗ್ಗೆ ಆವೊಂದುಂಡು ಇಂದು ಪೂರ ಒಂಜಿ ಇತಿಹಾಸವಾದ ಸಂಗ್ರಹ ಅಂಡ ನನೊಂಜಿ 50 ವರ್ಷದ ಬಕ್ಕ ಈ ಒಂಜಿ ಕಾರ್ಯಕ್ರಮಲ ಒಂಜಿ ಎಡ್ಡೆ ಒಂಜಿ ದಾಖಲೀಕರಣ ಅವು ನಮ್ಮ ಮಾಂತೇರ್ಲ ಏನ ಮುಂದರೆ ಒಂದು ಬರೋದಿಲ್ಲ ದಯಪಂಡ ನಮ್ಮ ತುಳುವೇರು ಪಂಡ ಅನ್ಯಾಯ ಅಂಡ ಹೋರಾಟ ಮಲ್ಪುನಕ್ಲು ತುಳುವೇರು ಪಂಡ ಸಾಬೀತು ಬತ್ತನಕ್ಲಿಗೆ ಅಂಜನ ಸರಿ ಅಂಗದನೆ ಕೊಟ್ಟನಕ್ಲಿ ಈ ನೆಲೆಟ್ ಇನಿತ ಈ ಕಾರ್ಯಕ್ರಮಡು ಸಮಯದ ಇತಿ ಮಿತಿ ದಯಪಂಡ ಸಮಯ ಸೋಜಿಗ ಸಮಯ ವಿಸ್ಮಯ ಪಂಪಣ ನೆಲೆಟ್ ಒಂಜಾತ ವಿಚಾರ ಇಂಕ್ ಅವಕಾಶ ಮಾಲ್ತು ಕೊರಿಯರು ಕೊರ್ನಂಚಿನ ಮಾಂತ ಹಿರಿಯಕ್ಲಿಗೆ ಕೊರ್ನಂಚಿನ ಮಾಂತೆರ್ಲ ಎನ್ನ ಸಮಾನ ಮನಸ್ಕರಿಗಳ ಕೊರ್ನಂಚಿನ ಕಿರಿಯರಿಪ್ಪು ನಿಕ್ಲೆ ಮಾಂತೆಲ್ಲ ಎನ್ನ ಉಡಲ್ದಿಂದಿ ಸೊಮ್ಮೆನು ಒಂದು ಎನ್ನ ಒಂಜಿ ಪಾತ್ರಕ್ಕೆ ಏನಿಯಾರ ನಿಕ್ಲೆ ಒಂಜಿ ಅವಕಾಶ ಮಾಲ್ತು ಕೊರಿಯರು ನಿಕ್ಲೆನ ಮೋಕೆಟ್ ಯಾನ್ಲ ನಿಕ್ಲೊಟ್ಟುಗ ನನ್ನ ದುಂಬು ವೇಪಲ ಇಪ್ಪೆ ನಿಕ್ಲೆ ಮಾಂತ ಪರಿಚಯಡು ನಿಕ್ಲ ಒಂತೆ ಜ್ಞಾನ ಬರಡು ಪಂಡದಕ್ಕೆ ಏನೊಂದು ಎನ್ನ ಪಾತ್ರೆಗೆ ಮುಗಿತಲ್ದ ಚುಕ್ಕದಿ ಒಂದುಲ್ಲೆ ಸೊಲ್ಮೆ ಕೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ ಇರತ್ತ ಎನ್ಮದ ಈ ಪೊರ್ತುಡು ತಮಿಳ್ ಸಂಗಮ್ ಕಾಲುಡು ನಮ್ಮ ತುಳುನಾಡು ಪನ್ಪಿ ಇಸಯದ ಬಗ್ಗೆ ಗೇನದ ಪೊಲಬುನು ಕೊರ್ನಂಚಿತ್ತಿನ ಶ್ರೀ ಗಣೇಶ್ ಜಾಲ್ಸೂರು ಇರೆಗ್ ಉಡಲ್ ದಿಂಜಿನ ಸೊಮ್ಮೆಲೆನು ಸಂದೈತ ಮಲ್ತೊಂದುಲ್ಲ ನನದುಂಬುಗು ಈ ಲೇಸಡ್ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟುಗು ಸೇರ್ದೇರು ರಕ್ಷಾ ಹೆಲ್ಪ್ ಲೈನ್ ಸರ್ವಿಸ್ ಪನ್ಪಿ ಕೂಪೆಡ್ ಸಮಾಜ ಸೇವಕರಾದ ಪುನಃ ಅಂಚೆನೆ SDM ಗ್ಲೋಬಲ್ ಅಲುಮ್ನಿದ ಸಂಯೋಜಕರಾದ ಪುನಃ ಶ್ರೀ ಅಬ್ದುಲ್ ರಜಾಕ್ ಉಜಿರೆ ಸರ್ ರಡ್ಡು ಪೊರ್ಲ ಪೊಳಿಕೆದ ಪಾತೆರನ್ ಎಂಕಲ್ನ ದುಂಬದಿಕ್ಕ ದೀವೊಡು ಕೇನೊಂದುಲ್ಲ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಕೂಟ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ನಿಕ್ಲು ಪೂರ ಸೇರಿದು ಈ ಕನ್ನಡ ಈ ತುಳು ಭಾಷೆ ಸಂಸ್ಕೃತಿನಿ ಒರಿಪವರ ಐನು ದುಂಬುಪವರ ಮಲ್ಪುನ ಬೇಲೆ ಶ್ಲಾಘನೀಯ ಅಂಚನೆ ಗೇನ ಈ ಗೇನದ ಎಗ್ಗೆ 128 128 ಎಡಿಷನ್ ಆಂಡಿಡೆಗಿ ಅಂಚನೆ ತಮಿಳ್ ಸಂಗಮ್ ಕಾಲಡು ನಮ್ಮ ತುಳುನಾಡು ನೆತ್ತ ಬಗ್ಗೆ ಇಂಕ್ಲೆ ಗೊತ್ತಿಜನ್ ಮಸ್ತ್ ವಿವರ ದಿಯರು ಉಲ್ಲೇಖ ಓಲೋಲು ಇಂಚೆಂಚಿನ ಊರ್ದ ಬುದರು ಉಲ್ಲೇಖ ಪೂರ ಬಲ್ತದು ಗಣೇಶ್ ಜಾಲ್ಸೂರು ಕನ್ನಡ ಪ್ರಾಧ್ಯಾಪಕರು ಗೋವಿಂದ್ರ ಕಾಲೇಜ್ ಕಾರ್ಕಳ
ಇಂಬೆರಗಲ ಸೊಲ್ಮೆರು ಅಂಚನೆ ಇನ್ನಿತ ಈ ಫಂಕ್ಷನ್ ದ ಪೂರ ಶ್ರೀಮತಿ ಅರುಣಾ ಪಿ ಕಾಮತ್, ಗಾಯತ್ರಿ ಅಂಚ ಮಾಧವ ಪ್ರಸಾದ್ ಅಂಚನ್ ಎಂಕ್ಲೆಗೆ ಈ ಒಂಜಿ ಕಾರ್ಯಕ್ರಮಡ್ ಭಾಗವಹಿಸಾರ ಚಾನ್ಸ್ ಮಲ್ತ್ ಕೊರ್ನೇಕ್ ನಿಕ್ಲೆ ಪೂರ ಸೊಲ್ಮೆಲು. ತುಳು ಭಾಷೆ ಪಂಡ ಎಂಕ್ಲ ಒಂಜಿ ಹೃದಯದ ಭಾಷೆ. ಎಂಕ್ಲೆ ಆಯ್ತ ವ್ಯಾಲ್ಯೂ ಗೊತ್ತಾಪನೆ ಪಂಡ ಈ ತುಳುನಾಡು ಪಿದೈ ಪೋನಗ ಆಯ್ತ ವ್ಯಾಲ್ಯೂ ಗೊತ್ತಾಪುಂಡು. ಎಂಕ್ಲು ಈ ತುಳುನಾಡು ಒಂಜಿ ಹೃದಯದ ಭಾಷೆ. ಎಂಚ ಪಂಡ ಎಂಕ್ಲಡ್ ಕೇಳು ಎಂಚೊರ್ಲಮ್ಮ ವನಸಾಂಡ ಏಪ ಬತ್ತಿನ ಒಂಜಿ ಪಾತ್ರ ಕೇನಾಗ ಎಂಕ್ಲೆ ಬಂಜಿ ದಿಂಜುಂಡು. ಇದನ್ನು ಎಂಕ್ಲ ದುಂಬುದ ಪೀಳಿಗೆಗೆ ಎಂಕ್ಲು ಈ ಭಾಷೆನು ಈ ಸಂಸ್ಕೃತಿನ ದುಂಬು ಕೊಂಡುವಾರ ಪ್ರಯತ್ನ ಮಾಡ್ಪಡು. ಎಂಚ ಪಂಡ ಇಂದು ಈತ್ ಮಲ್ತನ ಎಂಕ್ಲ ಯಾವೊಂದು ಇಂದು ಎಂಕ್ಲ ಇಲ್ಲಲ್ದು ಬರೋಡು ಬಂಡ ಜೋಕ್ಲು ಪಾತೆರ ಎಂಕ್ಲ ಇಲ್ಲಲ್ಲಿ ಒಂಜಿ ಜೋಕ್ಲೆಗಿಂದ ಕಲ್ಪಾಡು. ಅಂಚನೆ ಎಲ್ಲೆಲ್ಲೆ ಕಾರ್ಟೂನು ಈ ಮೋಟು ಬತ್ತು ಬರ್ಡು ಅಂಚನೆ ಎಂಕ್ಲ ತುಳುತ ಸಂಸ್ಕೃತ ಬಗ್ಗೆ ಒಂಜಿ ಜೋಕ್ಲೆಗ್ ಒಂಜಿ ಕಾರ್ಟೂನ್ ಬರ್ಪ್ಲೆಗ್ ಇದ್ ಮಲ್ಪಡು. ಇಂಚಾಂಡ ಎಂಕ್ಲ ದುಂಬುದ ಪೀಳಿಗೆಗೆ ಎತ್ತು ಜೋಕ್ ಅಂಚನೆ ಈತ್ ಪಂಡದು ಎನ್ನ ಪಾತ್ರೆ ಮುಗಿಪೆ. ಧನ್ಯವಾದ. ಈ ಒಂಜಿ ಲೇಸದ ಬಗೆಟ್ ಅಂಚನೆ ತುಳುನಾಡದ ಬುಲೆಚ್ಚಿಲ್ದ ಬಗೆಟ್ ಈರ ದೀತಿನ ಚಿತ್ತಿನ ಕನಕ್ ಸಾರ ಸೊಲ್ಮಿಲಿನ ಸಂದೈತ ಮಲ್ತೊಂದು ನನ್ನ ದುಂಬುಗು ಈ ಪೊರ್ಲ ಲೇಸಡ್ ಗುರ್ಕರ್ಲಾದ ಪಾಲ್ ಪಡೆದುಪ್ಪುನ SDM ಕಾಲೇಜ್ ಆಫ್ ಬಿಸಿನೆಸ್ ಮ್ಯಾನೇಜ್ಮೆಂಟ್ ಕುಡ್ಲದ ಪ್ರಾಂಶುಪಾಲೆರಾಯಿನ ಶ್ರೀಮತಿ ಅರುಣಾ ಪಿ ಕಾಮತ್ ಮೆರನ ಪೊರ್ಲ ಪಾತೆರಗ್ ಕೆಬಿಯಾಪನ ಪೊರ್ತು. ಓಂ ಶ್ರೀ ಮಂಜುನಾಥಾಯ ನಮಃ. ನಮ್ಮದೇ ಸಹ ಸಂಸ್ಥೆಯಾದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಹಾಗೂ ಮಂಗಳೂರು ವಿಶ್ವವಿದ್ಯಾಲಯದ ತುಳು ಅಧ್ಯಯನ ಕೇಂದ್ರ, ಎಡೆಯೂರು ಸಂಸ್ಥೆ ಇವುಗಳನ್ನೆಲ್ಲ ಒಳಗೊಂಡು ಇಂದು ಈ ಆಯೋಜಿಸಿದ 128ನೇ ಕಾರ್ಯಕ್ರಮ ಬಹಳ ಅದ್ಭುತವಾಗಿ ಮೂಡಿ ಬಂದಿದೆ. ಇಂದಿನ ಅತಿಥಿ ಗಣ್ಯರನ್ನು, ಪ್ರಾಯೋಜಕರನ್ನು ಹಾಗೂ ಭಾಗವಹಿಸಿದ ಎಲ್ಲರಿಗೂ ನನ್ನ ವಂದನೆಗಳನ್ನು ಸಲ್ಲಿಸುತ್ತಾ ಬಹಳ ಸಂಕ್ಷಿಪ್ತವಾಗಿ ಇಂದಿನ ಈ ಕಾರ್ಯಕ್ರಮದ ಬಗ್ಗೆ ಹಾಗೂ ನೀವು 128 ಸರಣಿಯವರೆಗೆ ನಡೆಸಿ ಬಂದಂತಹ ಕಾರ್ಯಕ್ರಮದ ಬಗ್ಗೆ ನನ್ನ ಸಂತೋಷವನ್ನು ವ್ಯಕ್ತಪಡಿಸ್ತಾ ಇದ್ದೇನೆ. ಈಗಾಗಲೇ ಮಾತನಾಡಿದ ಮಹಾನೀಯರು 2ನೇ ಶತಮಾನದಲ್ಲಿ ಹೇಗೆ ತಮಿಳು ಸಂಗಮ ಸಾಹಿತ್ಯದಲ್ಲಿ ನಮ್ಮ ತುಳುನಾಡಿನ ಬಗ್ಗೆ ಉಲ್ಲೇಖ ಇದೆ ಅಂತ ಹೇಳಿದ್ರು. ಅದೇ ಅಲ್ಲದೆ ಕನ್ನಡದ ಅತ್ಯಂತ ಹಳೆಯ ಶಾಸನವಾದ ಹಲ್ಮಿಡಿ ಶಾಸನದಲ್ಲಿಯೂ ಕೂಡ ಆಳುಪರು ತುಳುನಾಡನ್ನು ಆಳಿದ ಬಗ್ಗೆಯೂ ಉಲ್ಲೇಖ ಇದೆ. ಬಹಳ ಉತ್ತಮವಾದ ಸಂಸ್ಕೃತಿಯನ್ನು ಹೊಂದಿದ ನಮ್ಮ ಈ ತುಳುನಾಡು ಯಕ್ಷಗಾನ, ತಾಳಮದ್ದಳೆ, ಭೂತಕೋಲ, ಕಂಬಳ ಸಂಸ್ಕೃತಿಯಂತಹ ಒಂದು ಸಂಕೀರ್ಣತೆಯನ್ನು ಹೊಂದಿದ ನಾಡು. ತುಳುವಿನಲ್ಲೇ ಒಂದು ಗಾದೆ ಇದೆ, ಬಂದ ನೀರು ಇದ್ದನ್ನು ಕೊಚ್ಚಿಕೊಂಡು ಹೋಯಿತು ಅಂತ. ಹಾಗೆ ಈ ಆಧುನಿಕ ಯುಗದಲ್ಲಿ ನಾವು ಈ ಗ್ಲೋಬಲೈಸೇಷನ್ ಇರಾ ಅಂತ ಏನು ಹೇಳ್ತೇವೆ, ನಮಗೆ ಎಲ್ಲ ದೇಶ ಭಾಷೆ ಬೇಕು, ಆದರೆ ನಮ್ಮ ನಾಡಿನ, ನಮ್ಮ ನೆಲೆಯ, ನಮ್ಮ ನೆಲದ ಸಂಸ್ಕೃತಿಯನ್ನು ಎಲ್ಲರಿಗೆ ಪರಿಚಯ ಮಾಡಿಕೊಳ್ಳುವ ಇಂಥ ಒಂದು ಬಹಳ ಅದ್ಭುತವಾದ ಕಾರ್ಯಕ್ರಮ, ಮಾಡರ್ನ್ ಡಿಜಿಟಲೈಸೇಷನ್ ಟೆಕ್ನಾಲಜಿಯನ್ನು ಯೂಸ್ ಮಾಡಿ 128ನೇ ಸರಣಿಯವರೆಗೆ ಬಂದಿದೆ ಅಂತ ಹೇಳಿದ್ರೆ ಅದು ನಮಗೆಲ್ಲರಿಗೂ ಹೆಮ್ಮೆಯ ವಿಚಾರ. ಈ ರೀತಿ ಇಂದಿನ ಜನರ, ಇಂದಿನ ಪೀಳಿಗೆಗೆ ನಮ್ಮ ಸಂಸ್ಕೃತಿಯ ಬಗ್ಗೆ, ನಮ್ಮ ಆಟದ ಬಗ್ಗೆ, ಕಳೆದ ವಾರ ಈ ಆಟದ ಬಗ್ಗೆ, ಆಟೋಟದ ಬಗ್ಗೆ ಇತ್ತಂತ ನಾನು ಕೇಳಿದ್ದೇನೆ ಈ ಸೀರೀಸ್. ಹಾಗೆ ಇನ್ನು ಮುಂದಿನ ದಿನಗಳಲ್ಲಿ ಕೂಡ ಹೆಚ್ಚು ಹೆಚ್ಚು ಜನರನ್ನು, ವಿದ್ಯಾರ್ಥಿಗಳನ್ನು, ಮಕ್ಕಳನ್ನು ಈ ಕಾರ್ಯಕ್ರಮಕ್ಕೆ ಆಹ್ವಾನಿಸಿ ಅವರದ್ರಲ್ಲಿ ಭಾಗವಹಿಸುವಂತೆ ಮಾಡಿದ್ರೆ ನಮ್ಮ ಈ ತುಳುನಾಡಿನ ಸಂಸ್ಕೃತಿ ಎಲ್ಲ ಮನೆಗಳಲ್ಲಿ, ಎಲ್ಲ ಮನಗಳಲ್ಲಿ ಬಿತ್ತಿಸಿ ಜನರು ಈ ಭಾಷೆಯ ಬಗ್ಗೆ ಇರುವ ಅಭಿಮಾನವನ್ನು ಹೆಚ್ಚಿಸುವ ಕಾರ್ಯಕ್ರಮ ಇನ್ನು ಮುಂದೆ ನಡೆಯಲಿ. ಈ ಪ್ರಾಯೋಜಕರ ಇಡೀ ಗ್ರೂಪಿಗೆ ನಾನು ನನ್ನ ವಂದನೆಗಳನ್ನು ಸಲ್ಲಿಸುತ್ತಾ ಅವಕಾಶಕ್ಕಾಗಿ ಧನ್ಯವಾದಗಳು. ಪೊರ್ಲ ಪಾತೆರನು ಎಂಕಲ್ನ ದುಂಬದಿಕ್ ದೀನಂಚಿತ್ತಿನ SDM ಕಾಲೇಜ್ ಆಫ್ ಬಿಸಿನೆಸ್ ಮ್ಯಾನೇಜ್ಮೆಂಟ್ ಕುಡ್ಲದ ಪ್ರಾಂಶುಪಾಲೆರಾಯಿನ ಶ್ರೀಮತಿ ಅರುಣಾ ಪಿ ಕಾಮತ್ ಮೇಡಮ್, ನಿಮಗೆ ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ.
ಧನ್ಯವಾದಗಳು. ಈ ಪೊರ್ಲ ಲೇಸದ ಅಕೇರಿಗ್ ಬರ್ಪುನ ಚಿತ್ತಿನ ಪೊರ್ತು ಕುಡ್ಲ ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಈ ಸಂಸ್ಥೆಲನ ಒಟ್ಟು ಸೇರಿಗೆಡು ನಡತಿನ ಚಿತ್ತಿನ ಗೇನ ಪೊಲಬುದ ಪರಪು ಎಗ್ಗೆ ನುತ್ತ ಇರತ್ತೆನ್ಮದ ಅಕೇರಿದ ಈ ಪೊರ್ತುಡು ಸೊಲ್ಮೆ ಸಂದೈತ ಮಲ್ಪುನ ಚಿತ್ತಿನ ಪೊರ್ತು ಈ ಪೊರ್ಲ ಲೇಸಿಗ್ ಸಾರ ಜಬದಾರಿದ ಬೇಲೆ ಇತ್ತಂಡಲ ಅವೇನು ಮಾತ ಬರಿಕದೀದ್ ಎಂಕಲ್ನ ಈ ಸಂಸ್ಥೆಲದ ಮಿತ್ತು ಮೋಕೆದೀದ್ ಒಟ್ಟು ಸೇರಿದಿನ ಗುರ್ಕಾರ್ಲಾದುಪ್ಪುನ ಚಿತ್ತಿನ ಶ್ರೀಮತಿ ಅರುಣಾ ಪಿ ಕಾಮತ್ ಮೇಡಮ್, ನಿಮ್ಗೆ ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ಧನ್ಯವಾದಗಳು ಸರ್. ಅಂಚೆನೆ ಇನಿತ ಈ ಪೊರ್ಲ ಲೇಸೆಡ್ ಗೇನದ ಪೊಲಬುನು ಕೊರ್ನ ಚಿತ್ತಿನ ಶ್ರೀ ಗಣೇಶ್ ಜಾಲ್ಸೂರು ಇರೆಗ್ಲ ಸೊಲ್ಮೆಲೆನ ಸಂದೈತ ಮಲ್ತೊಂದುಲ್ಲ ಸೊಲ್ಮೇಲು ಅಂಚೆನೆ ಈ ಪೊರ್ಲ ಲೇಸಿಗ್ ಬೊಕ್ಕಲಾತ್ ಪೊರ್ಲು ದಿಂಜಾದ್ ಎಡ್ಡಪ್ಪುದ ರಡ್ಡ್ ಪಾತೆರ್ನ ಚಿತ್ತಿನ ಶ್ರೀ ಅಬ್ದುಲ್ ರಜಾಕ್ ಉಜಿರೆ ಸರ್ ಇರೆಗ್ಲ ಎಡ್ಡೆಪ್ಪುನು ಬೈಕೊಂದುಲ್ಲ. ಅಂಚೆನೆ ಪೊರ್ಲ ಕಂಟದ ಈ ಲೇಸನ್ ಸಂಯೋಜನೆ ಮಲ್ದಿನ ಚಿತ್ತಿನ ಅಂಚೆನೆ ಇಂಕ್ಲೆಗ್ ಬೆರಿ ಸಕಾಯನ್ ಕೊಡ್ತಿನ ಚಿತ್ತಿನ ಮಾತ ಸಂಸ್ಥೆಲೆಗ್ ಸೊಲ್ಮೆಲೆನ್ ಸಂದೈತ ಮಲ್ತೊಂದು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಕುಡ್ಲದ ಪ್ರಾಂಶುಪಾಲರಾದ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮೇಡಮ್, ನಿಮಗೆ ಕೂಡ ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ಅಂಚೆನೆ ನಮ್ಮೊಟ್ಟುಗುಪ್ಪುನ ಚಿತ್ತಿನ ಬೆರಿ ಸಕಾಯನ್ ಕೊರ್ಪುನ ಚಿತ್ತಿನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠದ ಸಂಯೋಜಕರಾದ ಡಾಕ್ಟರ್ ಮಾಧವ ಎಂಕೆ ಮೆರೆಗಲ ಸೊಲ್ಮೆಲೆನ್ ಸಂದೈತ ಮಲ್ತೊಂದುಲ್ಲ. ಅಂಚೆನೆ ಕಾರ್ಯಕ್ರಮನ ಸಂಯೋಜನೆ ಮಲ್ದಿನ ಚಿತ್ತಿನ ಶ್ರೀಮತಿ ವೇದಸ್ಮಿತಾ ಮೆರೆಗಲ ಸೊಲ್ಮೆಲೆನ್ ಸಂದೈತ ಮಲ್ತೊಂದು ತಾಂತ್ರಿಕ ವ್ಯವಸ್ಥೆಡ್ ಬೆರಿ ಸಕಾಯನ್ ಕೊರ್ನ ಚಿತ್ತಿನ ರಾಹುಲ್ ಸುವರ್ಣ ಮೆರೆಗಲ ಸೊಲ್ಮೆಲೆನ್ ಸಂದೈತ ಮಲ್ತೊಂದು ಕಾರ್ಯಕ್ರಮಗ್ ಮುಗಿತಲೆದ ಚುಕ್ಕೆನ ಜೀವನದಲ್ಲ. ಅಂಚೆನೆ ವಾರ ನಡಪುನ ಚಿತ್ತಿನ ಈ ಗೇನದ ಪೊಳಬು ದ ಈ ಒಂಜಿ ಕಾರ್ಯಕ್ರಮಗ ನಿಕುಲು ಮಾತೆರ್ಲ ಒಟ್ಟು ಸೇರ್ನಾಂಡ ಕಾರ್ಯಕ್ರಮ ಬೊಕ್ಕಲಾತ್ ಪೊರ್ಲು ಆಪುಂಡು ಪನ್ಪನ ಪಾತೆರ್ದ ಒಟ್ಟುಗು ಈ ಲೇಸಿಗ್ ಮುಗಿತಲೆದ ಚುಕ್ಕೆನ ದೀವೊಂದುಲ್ಲ ಯಾನ್ ತುಳುವಪ್ಪೆ ಬಾಲೆ ಪ್ರಸಾದ್ ಅಂಚನ್ ಎಯಾಡಿ ಸೊಮೆಲು.